ಈ ಸೀಸನ್ 3ಗೆ ಪ್ರವೇಶ ಅನ್ನಾಗ ಮಸ್ತ್ ಜನ ಬಂದಿರು ನಿಗುಲು ಈ ಸಲ ಪಂತೊಡು ಭಾಗವಹಿಸೋಣ ಸರಿಯತ್ತಂದು ಅಂಡ ಎಂಕುಲ್ ದಾದ ಪನ್ಪ ಬನ್ನಗ ಎಂಕುಲ ಪ್ರಶಂಸ 4 ಜನತ ಈ ಒಂಜಿ ತಂಡ ಏನೊಂಡ ಎಂಕುಲು ಬೈದಿನಿ ನಾಟಕದ ವೇದಿಕೆ ಹಿಡ್ದು ಅಂಚಂದು ಎಂಕುಲು ಬಲತೆಲಿ ಪಲೆಡು ವೇದಿಕೆ ಬದಿ ಬೊಕ್ಕ ನಾಟಕನು ಬುಡ್ತುಜ ಈ ಬಲತೆಲಿ ಪಲೆಡು ಹತ್ರ ಎಂಕಲ ಲೈಫ್ ಸ್ಟೈಲ್ ಚೇಂಜ್ ಆಡು ಆ ಬಲತೆಲಿ ಪಲೆ ವೇದಿಕೆ ಹಿಡ್ದು ಎಂಕಲಿಗೆ ಈ ಫಿಲ್ಮ್ ಪೂರ ಅವಕಾಶ ತೆಗೆಂಡು ಅಂಚಂದ ಎಂಕುಲು ಬಲತೆಲಿ ಪಲೆನು ಬುಡು ಪೂಜಾ ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪಲೆ ನಮಸ್ತೆ ಯಾನಿಗಲ ಮೋಗ್ಯದ ಪ್ರಸನ್ನ ಶೆಟ್ಟಿ ಬೈಲೂರು ವೀಕ್ಷಕರೇ ಒಂಜಿ 2 ವರ್ಷದ ಪಿರ ಒಂಜಿ ಬಲೆತೆಲ್ ಪಲೆ ಪನ್ಪುನ ಒಂಜಿ ಅಲೆ ನಮ್ಮ ತುಳುನಾಡು ಬೀಜಿಂಡು ಈ ಅಲೆಟ್ ಲಕ್ಷೋಪಲಕ್ಷ ಜನಕುಲು ಅಡ್ಡಬೂರ್ದು ತೆಲ್ತೇರು ಅಂಡ ಕರಿನ 2 ವರ್ಷದಿಂಚಿ ಬಲೆತೆಲಿ ಪಲೆ ಆಂಡ್ ಇತ್ತೆ ಮೂಜಿನೇ ಸೀಸನ್ ಬರೋದುಂಡು ಸೀಸನ್ 1 ಫಸ್ಟ್ ಆಡಿಷನ್ ರೌಂಡ್ಗೆ ಯಾನ್ಲ ಪ್ರಸನ್ನ 2 ಜನ ಇಂಕುಲ್ ಬತ್ತಿತ್ತ ಐಡ್ ಬೊಕ್ಕ ಸೆಕೆಂಡ್ ರೌಂಡ್ ಬೊಕ್ಕ ಸಂದೀಪ್ ಯಾನ್ ಪ್ರಸನ್ನ ಅಂಚೆಂಕುಲ್ ಕಾನ್ಸೆಪ್ಟ್ ಕಂಟಿನ್ಯೂ ಮಲ್ತ ಫಸ್ಟ್ಗೆ ಎನ್ನೊಂದಿತ್ತನು ಒಂದು ಕಾಂಪಿಟಿಷನ್ ಎಂಚನ ದಾದಾ ಪುಂಡ ಪಂದ್ ಅಂತೂ ಸೀಸನ್ 1 ಮಾತೆರನೆಲ್ಲ ಮನಸ್ಸು ಗೆಂದದು ಇಂಕುಲ್ ವಿನ್ನಾಯ ಸೀಕು ಶುರು ಆತನು ಗೊಟ್ಟ ಮೇಕಾಯಿ ಪುರ ಬೇನೆ ಅವನುಂಡು ಮುಲ್ಲ ಬೇನೆ ಅವನು ಗೊಟ್ಟ ಮುಲ್ಪಲ ಬೇನೆ ಅವನುಂಡು ಗೊಟ್ಟ ಗೊಟ್ಟ ಮುಲ್ಪಲ ಬೇನೆ ಅವನುಂಡು ಕೊಂಚ ಆಸ್ಪತ್ರೆ ಸೇರ್ಪಲ ಬೇನ ಅಯ್ಯೋ ದೇವರೇ ಎಟ ಬಾಲೆಗೆ ಕಣ್ಣಾತುಂಡು ಇಂದ ಮಗ ಅಪ್ಪೆ ದಾಂತೆ ಅಮ್ಮೆ ದಾಂತಿನ ಬಾಲೆನು ಅಜ್ಜಿ ಲಗಡಿ ಜೆತ್ತಲ್ ಪನ್ವೇರು ಬಲ ಮಗ ಆಸ್ಪತ್ರೆ ಪೈ ಮಗ ಬಲ ಮುಂದೆ ಭುಜಂಗ ಮೂಲ್ ಮುಟ್ಟು ಮೂಲ ಬೇನ ಸೀಕ್ ಬಾಗ ಭುಜಂಗ ಮೂಲ ಬೇನೆಂದ ಮೂಲ ಬೇನೆ ಅವನು ಗೊಟ್ಟ ಮೂಲ ಬೇನ ದೇವರೇ ಸೀಕ್ ಕರ್ಮ ಆನ ಬಿರೇಲ್ಡು ಮುಳ್ಳುಂಡಿ ಓ ದೇವ ಮುಲ್ಲ ಯಾನೊಲ್ಲ ಮಲ್ಲ ಸೀಕಂದು ಫೋಡ್ತು ವೈನಿ ಯಾವಲ್ಲ ಡೋಂಗಿ ಜ್ವರ ಮಿನಿಸ್ಬೋಣ ದಾದಾ ಡೋಂಗಿ ಜ್ವರ ಅಯ್ಯೋ ದೇವ ಅವು ಡೋಂಗಿ ಜ್ವರ ಹತ್ತು ಮಗ ಡೆಂಗು ಜ್ವರ ಅವು ಮರೆಯಲು ಸನ್ನಿಧಿತ್ತೆ ಡೊಂಗ್ಯಾನು ದಾದನೆ ಪನ್ಲೆ ಜೋಕುಲೆ ನಿಕಲೆ ಮಾತ್ರ ಕಣ್ಣಾತುಂಡು ಅಂದ್ ಬಗ ಕಣ್ಣವನ್ನ ಕುಳ್ಳ ಟೀಚರ್ ನಗಳು ಪೂರ ಎಂಕಾಳ ನನಗೆ ದಾದ ಬಂದು ಅಂದ್ ಟೀಚರ್ಗೇನು ಬಿಸಿ ಉಟ್ಟೋಗ ಏತ್ತು ಸೇರಿ ಅರಿ ಬಾಡೋಡ್ಗೇನು ಓ ಬೊಕ ಚಟ್ನಿಗೆ ಏತ್ತು ತಾರಾಯಿ ಬಾಡೋಡ್ಗೇನು ನಿಕ್ಲೆಡಕೇನು ಎಂತಗೇನು ಅಯ್ಯಾನ್ ಬಂಡ ಟೀಚರ್ ನೀವೊಂದು ಅಂದಾಜಿಗೆ ಹಾಕಿ ಬಂಡೆ ಅದು ಟೀಚರ್ ಬಂದ್ಪುನು ನನಗೆ ಎಲ್ಲರದ್ದು ಅಂದಾಜಿ ಸಿಗ್ತದೆ ನಿಮ್ಮಿಬ್ಬರದ್ದು ಅಂದಾಜಿ ಸಿಗುದಿಲ್ಲ ನಾನು ಸರಿ ಬಂಡಲು ಬಕ ಬಕ ಎಂಕಲ ಶಾಲಾ ಮುಖ್ಯೋಪಾಧ್ಯಾಯರಿದ್ದಾರ ಅಂದ್ ಆರ್ ಬಂದ್ಪುನು ಭುಜಂಗ ನೀನು ಮಾಡುವ ಕೊಲ್ಲತರು ಚಟ್ನಿ ನಮ್ಮ ಹೋಬಳಿ ಮಟ್ಟದಲ್ಲಿ ಭಾರಿ ಪ್ರಶಂಸೆಗೆ ಪಾತ್ರವಾಗಿದೆ ಅಂದ ಮಗ ಚಟ್ನಿ ಭಾರಿ ಬುದರುಂಡೆ ಅಂದ ಮಗ ಬಕ ಬೊಟ್ಟಿ ಟೀಚರ್ ಎಂಕಳನ್ ಕಿನ್ನಿ ಮಾಡ್ಪುಣಿ ದೇಗ ಎಂಕುಳು ದಾಳ ಮಾತೆರ್ಲ ಕೌಂಟ್ ಪಣ ಎಂಕುಳೊಂಜಿ ಈತ್ ಉಂಡ್ಪ ಏದು ಈತ್ ಈತ್ ಇಂಚಿಡೊಂಜಿ ಕೈ ಬತ್ತೊಡಗಿನ ತಪ್ಪೆಂಡು ಬೆಳೆಯಲ್ಲ ಇಂದಯ ಜೋಕುಲೆ ನಿಕುಲು ಶಾಲೆಗೆ ಪೋದು ಪಾಠ ಮಿನಿ ಕೇನುವರ ಅತ್ತು ಖಾಲಿ ಕಳೆದು ಕುಲ್ಲುವರ ಅಂತ ಒಂಜಿಕೆ ಬಿಟ್ಟು ಕೇನೊಂದೆಪ್ಪ ದಾದಾ ಒಂಜಿಕೆ ಬಿಟ್ಟು ಕೇನೊಂದೆಪ್ಪ ದಾದಾ ಅಂದ್ ಶಾಲೆದ ಬೆಳ್ಳೆದಾಗ ಅಯ್ಯೋ ದೇವರೇ ದೊಡ್ಡ ಯಾನು ಹುಷಾರುಳ್ಳೆ ಮ್ಯಾಗ ಭುಜಂಗ ಕೋಡೆ ಕನ್ನಡದ ಟೀಚರ್ ಸರಿ ಮಾಡ್ತೀರ ನಮ್ಮ ಶಾಲೆಯ ವಿಷಯ ಎಲ್ಲ ಮನೆಗೆ ಬಂದು ಹೇಳ್ಬಾರ್ದು ನೀನು ಶಾಲೆಯ ವಿಷಯ ಶಾಲೆಯಲ್ಲಿ ಬಿಡ್ಬೇಕು ಹೇಳಿ ಆಯ್ತಾ ಇದಮ್ಮೆ ಭುಜಂಗ ಟೀಚರ್ ದಾಯಕ್ ಮೇ ನಿಕ್ಕ ಹಾಕಿನಿ ಸಾಲೆಡ್ ಯಾಂದಲಾಲ್ದಿ ನಾನು ಎನ್ನ ತೆಗಿಂಚ ಕುಲೊಂದಿತ್ತೆ ನಂಗಲ ಟೀಚರ್ನ ಬಂಜಿ ಮಲ್ಲತ್ತನು ಟೀಚರ್ ಗೇಂಡೇರು ಏನು ನೆಗಾಡುದು ಏನು ಗೇಂಡೇರು ಎಲ್ಲ ಗೇಂಡೆ ಏನು ಹೊಟ್ಟೆ ಏನು ದೊಡ್ಡದು ಗೇಂಡೆ ಆಯ್ತು ಆಯ್ತು ಟೀಚರ್ ಬಂಡೇರು ಹೊಟ್ಟೆಯಲ್ಲಿ ಮಗು ಉಂಟು ಬಂಡೇರು ಮಗು ಐಕ್ಯಾನ್ ಮಂಡೆ ಹಾಗಾದರೆ ನೀವು ರಕ್ತ ಸೇರ್ತೀವ ದೇಕುಂಬೆ ದೇವಣ್ಣ ಟೀಚರ್ ಬಾಲೆ ದಿಂಗದಿಯಾರ ಅಯ್ಯೋ ದೇವರೇ ನಿಕ್ಕೊಂದು ಯಾರು ಬಂದ್ಪುನು ಮಗ ಇದ ಮಗ ಟೀಚರ್ ಬಾಲೆ ದಿಂಗಿನತ್ತು ಟೀಚರ್ ಬಂಜಿನಾರು ಮಗ ಬೊಕ ಎನ್ನ ದೋಸ್ತಿ ಬಂಡೆ ಬಾಲೆ ದಿಂಗದಿನಿಂದ ಅಯ್ಯೋ ರಾಮದೇವ ಈ ಜೋಕ್ಲಿಗೆ ಎರೆ ಪಂಪುನು ಇದ ಮಗ ನಿಕುಲು ಶಾಲೆಗೆ ಹೋದು ಎಡ್ಡೆ ಮಲ್ತು ಪಾಠ ಕಲ್ಪೋಡು ಗೊತ್ತಾಂಡತ ಪಾಠ ಕಲ್ತದ ಸ್ವಾಮಿ ವಿವೇಕಾನಂದರ್ ಲೆಕ್ಕ ಅವಡು ಮಗ ದಾದಾಂಡು ಬೇ ಅತ್ತ
ಪಂಡ ಸ್ವಾಮಿ ವಿವೇಕಾನಂದರ್ಲ ಕಾಯ್ನೆ ಅಯ್ಯೋ ದೇವರೇ ಅಂಚ ಅತ್ತೆ ಮಗ ಸ್ವಾಮಿ ವಿವೇಕಾನಂದರ್ ಫೋಟೋಗೆ ಫೋನ ಮಾತ್ರ ಇಂಚ ಉಂಟು ಒಕ್ಕ ಕೈ ಬಿಡ್ತೀರ ಸಾಕಾಬ ಜನ ఓ దేవా అయ్యో దేవా ನಂಗೆ ಏತ ಆಸ್ತಿ ಉಂಡಿ ಒಂಜಿ ವೇಳೆ ಈರ್ ಪೋಯ್ಬೇಕ ಎನ್ನ ಲತ್ತು ಬುಗ್ಗಿಯಲ್ಲ ಆಸ್ತಿನ ಪೂರ ಎಂಚತ್ತು ಓಡು ಇರೇನ್ ಪೊಲೀಸ್ ತಗುಲ್ ಕೊನಪಿದ್ದಾರೆ ದಾಯಕಂಬೆ ದಾದಾ ಅಂಡು ದಯವನ್ನ ಮೊರನ್ ಟಿವಿ ಹಿಡ್ದು ತೂತು ದಾದಾ. ನಮ್ಮ ಕ್ರಿಕೆಟ್ ಗೊಬ್ಬನ ಶ್ರೀಶಾಂತ್ ನೆಟ್ಟೆ ಬೋಲ್ದು ಟುವಾಲ್ ದೀತಿನ ಪೊಲೀಸ್ ತಗುಲ್ ಬಾತ ಅಯ್ಯೋ ದೇವರೇ ಎಲ್ಲ ಅಂಜಿ ಬರ್ಪುಂಡು ಟಿವಿಡಿ ಇಲ್ಲಿ ಬೊಲ್ದು ಟುವಾಲ್ ಇದೆ ಈಗ ಟುವಾಲ್ ಇಲ್ಲ ಇತ್ತೆ ನೆಟ್ಟೆ ಟುವಾಲ್ ದಿವರ ಹೆಚ್ಚಿ ನೆಟ್ಟೆ ಟುವಾಲ್ ದಿನ ಪೊಲೀಸ್ ತಗುಲ್ ಬತ್ತೀರಿ ಅಯ್ಯೋ ದೇವರೇ ಅವ್ ಅಂಚತ್ತ ಮಗ ಆಯೆ ದಾದ ಮಾಡ್ತೀನಿ ಫಿಕ್ಸಿಂಗ್ ಮಾಡ್ತೀನಿ ಅದ ಬಿಗ್ ಸತ್ತಿ ಓಕೆ ದಾದಾ ಯಾನ್ ತೂತೆ ಟಿವಿಡ ಮ್ಯಾಚ್ ಆಯ್ಬೋಕ ಟುವಾಲ್ ದಿ ಪಿಕ್ ಸತ್ತವು ಅಯ್ಯೋ ನಾವ ದೇವರೇ ಮತ್ತೆ ಏನ್ ಬಂತು ದೊಡ್ಡ ಇನ್ನ ಪುಳ್ಳಿನ ಮಂಡೆ ಎತ್ತಂಡು ದೊಡ್ಡ ಅಂದು ಮಗ ಅಯ್ಯನ ಮಂಡೆ ಬಾರಿ ಸೋಕುಂಡು ఒక టీవీడు ಬರ್ಪುನ ಮಾತ ಸೋಕುಡು ತೂಪೆ ఒక ಪರೀಕ್ಷೆ ದಾನಿ ಉಂಡತ ರಾತ್ರಿ ಇಲ್ಲಾಗ ಬತ್ತು ಒಡಸೆ ಮಲ್ಪುದೆ ಹಂಗ ಅಂದು ಮಗ ಒಡಸೆ ಮಲ್ಪುದೆ ನಿಜಂಗ ಇನ್ನ ಕಂಟ್ರೋಲಿಗೆ ಮೆಚ್ಚಬೇಕಾ ಯಾವುದು ಊಟ ಮಾಡೋದಿಲ್ಲ ಅಂತೆ ಈನ ಪರೀಕ್ಷೆ ಆಯ್ಬೇಕ ರಾತ್ರಿ ಬತ್ತು ಒಣಸ್ ಮಲ್ಪುಜಿಂದ ಒಣಸೋಡೆ ಮಲ್ಪುನು ಯಾನ್ ಪರೀಕ್ಷೆಗೂ ಚೀಟಿ ಪೂರ ಬತ್ತ ಹೋಗ್ಬೇಕ ಮಾಸ್ತು ಅಂಚಿಂಚಿ ಪೋನಾಗ ಪೋಡ್ತದ ಅಕ್ಕಿ ತಿಂಗು ಒಂಜಿ ಅರ್ಧ ಕಿಲ ಚೀಟಿ ಅಕ್ಕಿ ತಿಂಗಬೇಕ ಒಣಸ್ ಮಲ್ಪು ನೋಡಿ ನೀರ್ ಬರ್ದು ಚೆಪ್ಪು ನಿಜಂಗ ನಾಳೆ ಶ್ರೀಕಾಂತ್ ಮಾಸ್ಟರ್ ಬೇಗ ಬರ್ಲಿಕ್ಕೆ ಹೇಳಿದ್ದಾರೆ ಏನು ಬೇಗ ಬರ್ಲಿಕ್ಕೆ ದೊಡ್ಡ ಎಂಗಳ ತಾಲೂಕು ಮಟ್ಟದ ಪ್ರತಿಭಾ ಕಾರಂಜಿ ಉಂಟು ಅಂದ ಅದ ಆಯ್ತು ಯಾನು ಎನ್ನ ಬೊಕ ಭುಜಂಗನ ವೀರಗಾಸೆ ಈನಗಾಸೆನ ಬೊಕ ಭುಜಂಗನ ಭಾಷಣ ಉಂಟು ಅಂದ ಮಗ ಯಾನ್ ವೀರಗಳ ಸೈಡ್ ಯಾನ್ ವೀರಭದ್ರಿ ಈ ವೀರಭದ್ರೆ ಮಲ್ಪುನ ಆ, ಮಗ ಆ. ಇದ್ದ ಮಗ ಜೋಕುಲೆ ತುಲೆ ಮಗ ಎಂಕ್ ಪ್ರಾಯ ಅಂಡತ ಮಗ ಕಾರು ಗಂಟು ಬೇನೆಲ್ಲ ಉಂಡು ಆ. ಎಂಕ್ ನಿಕಲ್ ಅವಳು ಬತ್ತು ತೂವರೆ ಆಪುಣ ಮಗ ಆ. ಇದ್ದ ಮಗ ಜೋಕುಲೆ ನಿಕುಲ್ ಅವಳು ರಾಧ ಮಲ್ಪರು ಅವೇನೊರ ಎಂಕ್ ಮೂಲ್ತ ಮಲ್ತು ತೋಟಲೆ ಮಗ ದೇವ ರುದ್ರ ನಂದಿ ಶಿವನಲ್ಲಿಗೆ ಬಂದು ದಕ್ಷಿಣ ಅರಮನೆಯಲ್ಲಿ ಆದ ವಿಷಯವನ್ನು ತಿಳಿಸುತ್ತಾನೆ ಇದರಿಂದ ಕೋಪಗೊಂಡ ಶಿವನು ತನ್ನ ಜಡೆಯನ್ನು ನೆಲಕ್ಕೆ ಅಪ್ಪಳಿಸಿ ಆಗ ನಮ್ಮ ದೇವನಾದ ವೀರಭದ್ರನು ಹುಟ್ಟುತ್ತಾನೆ ಯಾನ್ ಪನ್ಪಿನಂಡ ಪರ್ಟಿಕ್ಯುಲರ್ಲಿ ಎಂಕ್ ಪಂಡ ನಮ್ಮ ಜೆಂಟ್ಸ್ ಲೇಡಿ ಆರ್ಟಿಸ್ಟ್ನಕುಲು ಲೇಡಿ ಕ್ಯಾರೆಕ್ಟರ್ ಮಲ್ಪುನಕುಲು ಐತ ನಡುಟ್ಲ ಒಂತೆ ಕಾಂಪಿಟೇಷನ್ ಇತ್ತಂಡು ಆಂಡ ಅಲ್ಪ ಇತ್ತಿನಕುಲು ಪೂರ ನಮ್ಮಕುಲೆ ಮಾತ ಕಲಾವಿದೆರ್ ಒಂಜೆ ಅಂಚ ಪಂದೆ ಸ್ಟೇಜ್ ಒಂಜಿ ಕಾಂಪಿಟೇಷನ್ ಪನ್ಪಿನ ಖಂಡಿತ ಇಪ್ಪುಂಡು ಆಂಡ ಸ್ಟೇಜ್ ಬುಡ್ದು ತಿರ್ತು ಬನ್ನಾಗ ಎಂಕುಲ್ ಮಾತೆರ್ಲ ಒಂಜೆ ಕಲಾ ಅಪ್ಪೆನ ಜೋಕುಲೆ ಎಂಕುಲ್ ಮಾತೆರ್ಲ ನಮ್ಮ ಫ್ರೆಂಡ್ಲಿ ಅದಪ್ಪ ಅಂಚ ಅದು ಸೀಸನ್ 1 ಎಂಕುಲು ಅಂಚ ಮ್ಯಾನೇಜ್ ಮಲ್ತ ಬಲಿತೆಲಿಪಲ್ಲಿ ಸೀಸನ್ 1 ನಿಕಲೆ ಮಾತ ಗೊತ್ತುಂಡು ಬಲಿತೆಲಿಪಲ್ಲಿ ಸೀಸನ್ ಎಂಚೆತ್ತನ್ ಪಂಡ ಮೂಜಿ ಜನ ಕಲಾವಿದರು ಸ್ಟೇಜ್ ಆ್ಯಕ್ಟ್ ಮಲ್ತಾ ಇತ್ತೇರು ಬರಿಟೊಂಜಿ ಸಂಗೀತಗಾರನ ತಂಡನೇ ಇತ್ತನು ಅಕ್ಳು ಮ್ಯೂಸಿಕ್ ಕೊರೊಂದಿತ್ತೇರು ಆಂಡ ಆಡಿಷನ್ ಡೇ ಪ್ರಶಂಸಾ ತಂಡಗೂ ಆಡಿಷನ್ ಡೇ ಯಾನ್ ಮ್ಯೂಸಿಕ್ ಕೊರೊಂದಿತ್ತೆ ಅದಕ್ಕೆ ಗೊತ್ತಿತ್ತು ಜಿ ಮೂಲ ಎಂಚ ವಾಲ್ಯೂಮ್ ಕೊರಡು ಮೂಲ ಮ್ಯೂಸಿಕ್ ಸ್ಕೋಪ್ ಉಂಡ ಇಜ್ಜಾದ ಎಂಕ್ ದಾಲ ಗೊತ್ತಿತ್ತು ಜಿ ಆಂಡಲ ಎಂಕಲ್ ಪ್ರಶಂಸದ ಕಲಾವಿದರು ಸಂಗೀತ ಬೊಕ್ಕ ಕಾನ್ಸೆಪ್ಟ್ ಒಡ್ಡುದು ಬೋತೆ ಎಂಕಲ್ ಅಂಚಾದ ಎಂಕಲ್ ಮ್ಯೂಸಿಕ್ನ ಆಡಿಷನ್ ಡೇ ಶುರು ಮಲ್ದ ಆಂಡ ಆಡಿಷನ್ ಆಂಡ್ ಫಸ್ಟ್ ರೌಂಡ್ ಸೆಕೆಂಡ್ ರೌಂಡ್ ಬೊಕ್ಕ ಸೆಮಿಫೈನಲ್ ಪೂರಕ್ಕಲ್ಲ ಪರ್ಟಿಕ್ಯುಲರ್ ಶಿವಶರಣ್ ಶೆಟ್ಟಿ ಮ್ಯೂಸಿಕ್ ರೆಕಗ್ನೈಸ್ ಮಲ್ತೇರು ಪಂಡ ನಿಕಲ್ ಲೆಕ್ಕ ಮ್ಯೂಸಿಕ್ ಇಯರ್ಲ ಯೂಸ್ ಮಲ್ದು ಜೇರ್ ಬಂದು ಶಿವಶರಣ್ ಶೆಟ್ಟಿ ರೆಕಗ್ನೈಸ್ ಮಲ್ತೇರು ಅಲ್ತ್ರ ಬೊಕ್ಕ ಫೈನಲ್ ಮ್ಯೂಸಿಕ್ ಮಸ್ತ್ ಪುಗಾರಿ ಇದು ಪ್ರಶಂಸಾ ಪಂದದಾಯ್ದು ಪುದರ್ದಿತ್ತೀನಿ ಪಂಡ ಎಂಕಲ್ನೈಟ್ 4 ಜನ ಪಂಡ ಎಂಕ್ಲವ್ರು ಮ್ಯೂಸಿಷಿಯನ್ ಉಲ್ಲೇರು ಎಂಕಲ್ ಖಾಲಿ ಒಂಜಿ ಎಂಕುಲು ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಡುಂದಾಂಡ ಖಾಲಿ ಎಂಕುಲು ಒಂಜಿ ಚಿಕನ್ ಮಲ್ತಿಲಕ ಮಸಾಲ ಐಕ್ ಒಂಜಿ ಒಗ್ಗರಣೆ ಪಂಡ ಬರ್ಲಾಕ ಆಪುಂಡು ಅಂಚೆ ಎಂಕುಲು ಒಂಜಿ ಮ್ಯೂಸಿಷಿಯನ್ ಲೆಸೊಂದು ಎಂಕುಲು ಪ್ರಿಪೇರ್ ಆದಿ ಟ್ರಯಲ್ ಮಲ್ತಿಡೆ ಬೈದಿನಿ ಬ್ರಾಹ್ಮಣ ಎನ್ನ ಪ್ರಸನ್ನ ಸಂದೀಪ್ ಶೆಟ್ಟಿ ಸ್ಥಾಪನ್ನಗ ఒక మర్విన్ మా షాప్ అంటే షరత్ మ్యూజిషియన్ ನಿಕ್ಲ ಅವಲ ಪ್ಲಸ್ ಪಾಯಿಂಟ್ ಉಂಡು ಮ್ಯೂಸಿಕ್ ಐಕದಕ್ಕ ನಿಕ್ಲ ಫೋನ್ ರಿಂಗ್ ಆಪಿನ ಅವು ಟೈಮಿಂಗ್ಲ ಪರ್ಫೆಕ್ಟ್ ಇತ್ತಂದೆ ನಿಕ್ಲ ಆಸ್ ಆಲ್ವೇಸ್ ಇಟ್ ವಾಸ್ ಅ ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್ ಪ್ರಶಂಸಾ ಇಟ್ಸ್ ಅ ಗುಡ್ ಐಡಿಯಾ ಅಪಂಡ ನಮ್ಮ ಮಾಜಿ ಮುಖ್ಯಮಂತ್ರಿ ಮಾಮೂನ್ ಲೆಪ್ಪಡ ಅಪ್ಪನ ಆಲ್ ದಿ ಬೆಸ್ಟ್ ಇಟ್ಸ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಆಲ್ ದಿ ಬೆಸ್ಟ್
ಪ್ರತಿ ಟೈಮ್ಲ ಕಾನ್ಸೆಪ್ಟ್ ದಾದಾಳ ಡಿಫ್ರೆಂಟ್ ಮಲ್ಪಡು ಬಂದು ಪ್ರಶಂಸದ ಕನ ಅವು ಕಾಸ್ಟ್ಯೂಮ್ ಆದು ಪರೆಯವು ಕಾನ್ಸೆಪ್ಟ್ ಆದು ಪರೆಯವು ರೋಲ್ ಆದು ಪರೆಯವು ಮ್ಯೂಸಿಕ್ ಆದು ಪರೆಯವು ಮೇ ಬಿ ಐಕ್ಯನದಾನೆ ಪ್ರಶಂಸಗೂ ಈತ ಕಲಾಭಿಮಾನಿಗಳು ಲೇರು ಕುಡಲ ತೆಲಿಪಲೆ ಬನ್ಪುನ ಒಂಜಿ ಕಾನ್ಸೆಪ್ಟ್ ಆಂಡ್ ಆ ಐಟಲ ಎಂಗುಲು ಸುರುತೈ ನಾಮನ್ ಗಿಂದಿಯ ಅವಿಡ ದೊಕ್ಕ ಬತ್ತಿನಿ ರಡ್ನೇ ಸೀಸನ್ ನನ್ನಲ್ಲ ಟಫ್ ಅಂಡ್ ಕಾಂಪಿಟೇಷನ್ ರೋಲ್ ವೈಸ್ ಆವಡ್ ಕಾನ್ಸೆಪ್ಟ್ ವೈಸ್ ಆವಡ್ ಅಂಚ ಮಸ್ತ್ ಟಫ್ ಆದಿತ್ತಂಡು ಎಂಕುಲ್ಲ ಮಸ್ತ್ ಪ್ರಿಪರೇಷನ್ ಮಲ್ದಾಯ್ತ ಪಿರೌಡು ಅಂಚ ಅದು ಪುನಗ ಅವೇ ಸೀಸನ್ 2 ಟು ನಿಕ್ಲೆಗೆ ಏನ ಕಂಡಕ್ಟರ್ನ ಸ್ಕ್ರಿಪ್ಟ್ ಮಸ್ತ್ ಖುಷಿ ಆಂಡಂದು ಎಂಕ್ಲ ಗೊತ್ತಾಂಡು ಎಂಡ ಕಾಸಿಜ್ಜಿ ఎండల ఇచ్చి రాటికి చెడు ఫుల్లు చిల్లరి దిది ಸರ್ ಅವ್ರು ರಡ್ಡಿಗೆ ಸೆಟ್ ಫುಲ್ ಚಿಲ್ಲರ್ ಎತ್ತವು ಲೇಡಿ ಕಂಡಕ್ಟರ್ ಸೀಸನ್ 1 ಸೀಸನ್ 2 ಅಂಚನೆ ಮಸ್ತ್ ಕಾಂಪಿಟೇಷನ್ ಇತ್ತಂಡೆ ನಮ್ಮ ಲೇಡಿ ಕ್ಯಾರೆಕ್ಟರ್ ನಡುಟು ದಾಯಕ್ ಪಂಡ ಒಂಜಿ ರೋಲುಕು ಮಸ್ತ್ ಕಾಂಪಿಟೇಷನ್ ಇತ್ತಂಡೆ ಆಂಡ ನಿಕುಲ್ ಮಾತ್ರಲೇನ ಒಂಜಿ ಕಾನ್ಸೆಪ್ಟ್ ಕೊಡೊಂಜಿ ಕಾನ್ಸೆಪ್ಟ್ ಬನ್ನಗ ಡಿಫ್ರೆಂಟ್ ರೋಲ್ ತೂಯಾರು ಲೈಕ್ ಯಾನ್ ಅಜ್ಜಿನ ರೋಲ್ ಮಲ್ದೆ ಅಜ್ಜರ್ನಲ್ಲ ರೋಲ್ ಮಲ್ದೆ ಅಜ್ಜರ್ನ ರೋಲ್ ಮಲ್ತೀನಿ ಇಟ್ ಕೆಲವರು ಪಂಡೆ ಮರ್ವಿನ್ ಈ ಸರ್ತಿ ದಾಯಗಿರಿ ಇಜ್ಜಾರ ಅಂದ್ ಯಾನ್ ಪಂಡೆ ಅವ್ ಅಜ್ಜರ್ನ ರೋಲ್ ಮಲ್ತೀನಿ ಯಾನೇ ಪಂದೆ ಅನ್ನ ಎಂಕು ಮದ್ಮೆ 15 ನಾಯಿನ ಆತೇನ ಜಾನು ಒಂಜಿ ಇಲ್ಲ ಹೋದ್ ಬರ್ಪೆನ್ನ ಎಂಕು ಎನ್ನ ಮೊಬೈಲ್ ಒಂಜಿ ಕರೆನ್ಸಿ ಇಜ್ಜಾನೆ ಯಾನು ರೀಚಾರ್ಜ್ ಮಾಡ್ತು ಬರ್ಡನ್ನ ಪೋ ರಿಚಾರ್ಜ್ ಮಾಡ್ಕೊಲ್ಲ ರಿಚಾರ್ಜ್ ಮಾಡ್ಪರ ಪೋಯ್ನೆ ಅಲ್ತೆ ಬಲ್ತಾಡ ಐಂದಯ್ಯ ಐಡ 10 ರೂಪಾಯಿ ಡೆಪಾಸಿಟ್ ಗೆತೋನು ಅಂದ್ 10 ರೂಪಾಯಿ ಡೆಪಾಸಿಟ್ ದಿದ್ಬೋ ಒಡೆ ಮಂಗೆ ಆಲ್ಪನು 10 ರೂಪಾಯಿ ಬಿಡ್ತೀವಿ ಬಲ್ತಾಡ ಒಂಜಿ ಕೆಲಸ ಆಲ್ಪು ಈ ಎನ್ನ ಮೊಬೈಲ್ ಗೆ ಫೋನ್ ಮಾಡ್ಪು ಹಲೋ ಯಾಂದೆ ಎತ್ತವಿ ಭಾರಿ ಅಡ್ಡೆ ಜನಂದೆ ಅನ್ನ 4:30 ಗಂಟೆ ಬಿಡುವೆ 4:30 ಗಂಟೆ ಬಿಡ್ರಿ ನಾ ಪಿಕ್ಚರ್ ಒಂದು ಬದಿಗೆ ಎತ್ತಬಾರ್ದು ನಾನು ಏರ್ದೆ ಎಚ್ಚವಿನ ಬಿಡದ್ಯಾ ನಿನ್ನ ಬುದ್ಧರಿ ನಾ ಕ್ಯಾನ್ಸರ ಈಗ ಲಿಂಚಿನ ಫ್ಯಾಮಿಲಿ ಕರ್ಮ ಬುದ್ಧರ್ದೆ ಅನ್ನ ಒಡೆ ಮದ್ಮೆ ಆಯ್ಬೇಕು ಹನಿಮೂನ್ಲೆ ತಗೋತೆಗೆ ಒಡೆಲ್ಲ ತಗೋತೀನಿ ಬ್ಯಾಂಕ್ ಹಾಕೋದು ಹೋಲ್ ಮತ್ತೆ ತಿರ್ಗಿಯಾರ ಅಂದ ಮುದ್ದಿನ ತಿರ್ಗಿಯಾರ ಬಾರಿ ತಿರ್ಗಿಯಾರ ಏನ ನೀನ ಪೂಜಿನ ಬ್ಯಾನಿನ ಬಿಟ್ಟಿದ್ಯಾ ಮೂಜಿ ದಿನ ಒಡೆ ಮತ್ತ ತಿರ್ಗಾಯಿ ಅಂದ ಏನೆಂಬೆ ಹಾಲ್ ಬಂದ್ಪೋಲು ಮೂಜಿ ದಿನ ಖಾಲಿ ಸಿಲಿಂಗ್ ಬ್ಯಾನೇ ತೊಗೊಂಡಿತ್ತಿನ್ಗೆ ಕಾನಿಮನು ಸೀಲಿಂಗ್ ಬ್ಯಾನ್ ಇಚ್ಚಿನ ಸಾಯ್ತು ಗೊತ್ತೋಡು ಇದಾಯ್ ಸೆಕೆಂಡ್ ಬೋಬಲ ಕಜ್ಜಿ ಕುಲಾಯ್ ಟೀ ಬಾನಿ ಸೀಲಿಂಗ್ ಬಾರ್ದು ನಾನ್ ಬಾರ್ದು ಕುದೋಲಿ ಈ ರೇಖ ಪೂರ ಓಲ್ ಗೊತ್ತಾಗ್ಬಿಡಿ ಈ ರೇಖಲ ಒಂಚ ಪೊಣ್ಣು ಬರ್ತದ ಇಂಚ ಬೂಜಿನ ಮಾತ್ರ ಗೊತ್ತಾಗ ಒಂದು ಸೊಂಟದ ನೂಲುಡಿತಿನ ಬೀಗದ ಕೈಂಬೆ ಸೊಂಟದ ನೂಲ್ದ ಬೀಗದ ಕೈನ ನಮ್ಮನಿ ಸಸ್ಪೆನ್ಸ್ ಮುಟ್ಟಾವ್ನಿ ನಾನು ಫೋರ್ತ್ ಹೋಯ್ನತಿ ಕೀರಿನೇ ಪೊನ್ನನೈ ಸೇವನ್ನ ಅಂಚಾಲ್ಕು ಬೂರ್ದು ಎನ್ನಲ್ಲ ಪುಡಿ ಆಪಲ ಪೊನ್ನನಿ ಸೇಬರ್ರೆವೆಲ್ಲಿ ಎಂಕ್ಲ ತುಂಬುಂಜಿ ಪೊಣ್ಣನ ಟಚ್ ಇತ್ತಿನವೆ ಎಂಕಲ ಇಲ್ಲದೆ ಎದುರು ಟ್ಯಾರೆಸ್ ಅಗಲ ಇಲ್ಲದ ಟ್ಯಾರೆಸ್ ಇಡುತ್ತೋಲು ಯಾನ್ ಎಂಕಲ ಇಲ್ಲದ ಟ್ಯಾರೆಸ್ ದಿಂಚೆ ಉಂಟೊಂದಲೇನು ಕಟ್ಟದ ಅಂಚಿದ ತೆಂಕಾಯಿ ಬತ್ತು ತೂಯೆ ಅಲೆನ ತೆಲ್ಕೇದ ಪೊರ್ಲುಗು ತಾದಿನಾಡಿಯೇ ಅಯ್ಯಯ್ಯೋ ಎನ್ನ ಪದ್ಯ ಗೀತೆ ಬ್ಯಾಡ್ನು ಈ ಕಾರ್ಗೆ ಪುಲೆ ಯಾನ್ ಈ ನಮೂನಿ ಅಲೆಗಿಂಚ ತೂಂದು ಪನೆ ಯಾನೊಂಜಿ ಪಾತೆರ ಬಂಡೆ ಯಾನ್ ಬಂಡೆ ಈರ್ ಸೀರೆ ದೆಪ್ಪನ ಬನ್ಲೆ ಯಾನ್ ಬತ್ತು ಪ್ಯಾಂಟ್ ದೆಪ್ಪು ಪೂರ ಹೊರದೋಗ್ರು ಬತ್ತದ ಹೆಂಗ್ ಹಾಕಿನತ ಈರೊಂಜಿ ಪೊನ್ನ ನಂಚಕ್ಕೆ ಎನ್ನೆ ತಪ್ಪತ್ತೆ ಇರಿ ಏನು ತಪ್ಪಿಯ ಹಾಲಾಗಲ್ಲ ಟ್ಯಾರೆಸ್ ದ ಮಿತ್ತದು ಕುಂಟ ಆಜಿಡೊಂದಿತ್ತಲ್ಲ ಅಲ್ಲ ಸೀರೆ ಪೂರ ಯಾನಂಕಲ್ಲ ಟ್ಯಾರೆಸ್ ಇಂಚ ಪ್ಯಾಂಟ್ ಆಜಿಡೊಂದಿತ್ತೆ ಯಾನ್ ಪನ್ ನೀರ್ನ ಸೀರೆ ನುಂಗಿ ಬಕ್ಕ ದೆಪ್ಪನ ಬನ್ಲೆ ಯಾನ್ ಬತ್ತು ಪ್ಯಾಂಟ್ ದೆಪ್ಪು ಹಾಗಲ್ಲ ಅರ್ಥ ಮಲ್ಪೊಂದು ಹಾಕಿರತ್ತೆ ಹಿಂಗ ಅವು ಬೆಚ್ಚೊಂಡೆ ಬಾರಿ ಬೆಚ್ಚಾತ ನಿಂಗ ಆನಿದ ವಿಷಯ ನಿಗಲೇನೆ ಎನ್ನ ನಿ ಸೀರೆ ನುಂಗುಜಿಲ್ಲ ಮಲ್ಲೆಜಿ ನಿ ಚಮತ್ತಿಗೆ ನುಂಗೊಂದುಂಡು ದಾನಿ ನಿಗಲಿಲ್ಲದಗುಲ್ ಕಾಸ್ಕೋರ್ ಪೂಜೆರ್ಗೆನ ದಮ್ಕಿ ಪಾಡೋಡಾಗಲಿಗಿತ್ತೆ ಇರ್ನ ಇಲ್ಲದಾಗಲೆ ಗೊಂಜಿ ಇಲ್ಲೆಲ್ಲ ದಮ್ಕಿ ದೀಕೆತ್ತೆ
ನಿಗಲ ಅಮ್ಮೆರೆನು ಬೆಂದೂರುದು ಅರೆನಗ್ನ ಸ್ಥಿತಿ ಹಿಡ್ಕೊಂಬುದೀನಿ ಯಾನೆ 5 ಲಕ್ಷ ರೂಪಾಯಿ ಕೊರಡುವೆ. ಓ ಜಾಸ್ತಿ ಅಪ್ಪನ. ಓಕೆ ಓಕೆ ನಾಲ್ಕು ಓ ಬ್ಯಾಂಕ್ ಬಂದಾಂಡ ಇಲ್ಲ ಬದಿ ತಗಳ್ಳೆ ಜಸ್ಟ್ ಒಂದು ಮೂಜಿ ಕೊರಿ. ಓ ಇಲ್ಲ ಬದಿ ತಗಳ್ಳೆ ಸರಿ ಜಾ ಓಕೆ ರಡ್ಡು ಕೊರಿ ರಡ್ಡು ಅಣ್ಣ ನಾನು ಸಸ್ಯ ಮಾಲ್ ಕೊಡ್ತೇನೆ ದಾಲ ತಿಕ್ಕು ಜನ ದಾಲ ಒರಿಯು ಜನ ಹೆಂಗೆ ಇದೆ ಗೊತ್ತಿಲ್ಲದ ರೇಟ್ ಹೇಳ್ತೀನಿ ನಾನು ದಾಲ ಒರಿಯು ಜನ. ಓಕೆ ಓಕೆ ಜಾಂಡೆ ಓಕೆ ಒಂಜಿ ಕೊರಿ ಒಂಜಿ ಅಣ್ಣ ಏನವಸ್ತಿ ಅಗುಲ್ ಬಂದ್ಪಿರ ಹೊರಬನ ಕಿರಿಕಿರಿ ಇಲ್ಲ ತಡ್ಕೊಂಡ್ರ ಅಬುಜಿಂದು ಯಾನ್ ಇರೇನ್ ಲಕ್ಕವನ್ನ ಇಟ್ಟಿನ ಜಾಲ್ಡೊಂಜಿ ಕೆಮ್ಮಾರೆ ಪೂಂಜಿ ಎತ್ತುಂಡು ಅವೇನ್ ಲಕ್ಕದಿಂದ ಒಲ್ಲ ಕೊರ್ದಟ್ಟ ಲಕಡಿ ಮಾರ್ದನಲ್ಲ 30,000 ರೂಪಾಯಿ. ಬಲೆ ತೆಲಿಪೆಲೆ ಸೀಸನ್ 2 ಬತ್ತದ ಎಂಟ್ರಾನಾಗ ಭಾರಿ ಖುಷಿ ಅಂಡ್ ದಯಪಂಡ ಪ್ರತಿ ತಂಡಗುಲ ಅಕ್ಕಲ್ನೇನೆ ಆಯ್ನ ಸಂಗೀತಗಾರರು ಇರ್ತಾರೆ. ಸ್ಟೇಜ್ದ ಮಿತ್ತಡು ಫಿಕ್ಸ್ಡ್ ಸಂಗೀತಗಾರರು ಏರ್ಲೆತ್ತು ಜೇರು ಅಕಲಕಲ ತಂಡಗು ಅಕಲಕಲ ಸಂಗೀತಗಾರರು ಇರ್ತಾರೆ. ಅಂಡ್ ಒಡೆ ಮುಟ್ಟ ಪಂಡ ಪ್ರತಿ ತಂಡದ ಕಾನ್ಸೆಪ್ಟ್ ಆಯ್ಬಕ್ಕ ಜಡ್ಜಸ್ ನಕಲ್ಲ ನಿಕಲ ಸಂಗೀತ ಇಂಚೆತ್ತಂಡು ಸಂಗೀತ ಅಂಚೆತ್ತಂಡು ಬಂದು ಪುಗರೊಂದಿತ್ತೆ ಪ್ರತಿ ತಂಡೋಗ್ಲ ಅಂಡ್ ಬಸ್ಟ್ ಬಲಿತ ಎಲ್ಪಲ್ಲಿ ಫಸ್ಟ್ ಇಡ್ತಿಜಿ ಸೊ ಬಲಿತ ಎಲ್ಪಲ್ಲಿ ಸೆಕೆಂಡ್ ಅವು ಸ್ಟಾರ್ಟ್ ಆಂಡ್ ಈಗ 4 ಜನ ಸ್ಟೇಜಿಗೆ ಬರೋದಕ್ಕೆ ನಾನು ಶರತ್ ಬಹುಶಃ ಮೊರ್ಲಗಟ್ಟದ ಸಂಗೀತ ಬರ್ತಿದ್ದ ಶರತ್ ಯಾಪಂಡ ಪ್ರಶಂಸದ ಆ ಪುದರಡೆ ಆನ ಪುದರ್ಲೊಂದು ಪ್ರಶಂಸಾಪಂಡ ಶರತ್ ಉಚ್ಚಿಲ ನಿಖಿಲ್ನ 4 ಜನ ಇಟ್ಸ್ ಎ ಪರ್ಫೆಕ್ಟ್ ಟೀಮ್. ನಿಖಿಲ್ನ ಹ್ಯಾಟ್ಸ್ ಆಫ್ ಟು ದ ಹೋಲ್ ಟೀಮ್. ನಿಖಿಲ್ನ ಟೋಟಲ್ ಇಟ್ಸ್ ಎ ಕಂಪ್ಲೀಟ್ ಟೀಮ್ ಪನ್ಪಿನಿ ಪಂಡ ಎವ್ರಿಥಿಂಗ್ ಇಸ್ ಪರ್ಫೆಕ್ಟ್. ನಿಖಿಲ್ನ ಡಯಲಾಗ್ ಆವಡು ಡಯಲಾಗ್ ಡೆಲಿವರಿ ಆವಡು ನಿಖಿಲ್ನ ಎಕ್ಸ್ಪ್ರೆಷನ್ ಆವಡು ಆ್ಯಕ್ಟಿಂಗ್ ಆವಡು ಬಟ್ ಐ ಆಮ್ ಟೆಲಿಂಗ್ ಯು ನಿಖಿಲ್ನ ಏನು ಸುಮಾರು ಜನ ಕಾಪಿ ಮಂದಿರು ಬಟ್ ದೇರ್ ಇಸ್ ಒನ್ ಥಿಂಗ್ ವಿಚ್ ದೇ ಕುಡಂಟ್ ಕಾಪಿ ಶರತ್. ಈತ್ ನೆಟ್ಟ ಎರೆಗ್ಲ ಶರತ್ನ ಮ್ಯೂಸಿಕ್ ದ ಟೈಮಿಂಗ್ ಈತ್ ಮುಟ್ಟ ವಾ ಟೀಮ್ ದ ಪ್ಲೇಯರ್ ದಿಕ್ಕದಚ್ಚಿ ಎಂಕಲ್ಲ ರಿಯಲ್ ಅಸೆಟ್ ಸರ್ ನಿಖಿಲ ಪ್ರತಿಯೊರಿ ಆಸೆಟ್ ನಿಖಿಲ ಇಟ್ಟು ಪ್ರತಿ ಇವನ್ ಮರ್ವಿನ್ ಇಸ್ ಅನ್ ಆಸೆಟ್, ಇವನ್ ಸಂದೀಪ್ ಶೆಟ್ಟಿ ಇಸ್ ಅನ್ ಆಸೆಟ್, ಇವನ್ ಪ್ರಸನ್ನ ಇಸ್ ಅನ್ ಆಸೆಟ್, ಎವ್ರಿ ಒನ್ ಆಫ್ ಯು ಆರ್ ಅನ್ ಆಸೆಟ್. ನೆಟ್ಟು ಎಂಕುಲು ದಾಲ ಕಮೆಂಟ್ಸ್ ಕೊರೋಡು ನಿಜ್ಜಿ ದಾಯ ಪಂಡ ಪ್ರಶಂಸದ ಒಂಜಿ ಪುದರ್ ಪಂಡಿ ಕೂಡಲೇ ಮೂಲ ಜನಕ್ಕುಲ ರೆಸ್ಪಾನ್ಸ್ ಗೊತ್ತಾಂಡು. ನಿಖಲ್ನ ಪ್ರತಿ ಒಂಜಿ ಜೋಕ್ಗೂ ನಿಕ್ಲೆಗ್ ರೆಸ್ಪಾನ್ಸ್ ಸಿಗುತ್ತೆ ನಮಗೆ. ಜೋಕ್ಸ್ ಬಿಡ್ಲಿ ನಿಖಲ್ ಲಾಸ್ಟಿಗೆ ಒಂಜಿ ಪೊಲೀಸ್ ದಕ್ಕಲ ಮೆಸೇಜ್ ಕೊರ್ನಾಗಲ್ಲ ಹೈಯೆಸ್ಟ್ ಅಪ್ಲಾಸ್ ತಿಕ್ಕಿದ್ದೀನಿ ನೈಕ್ ವಾ ಮೆಸೇಜಿಗ್ಲ ತಿಕ್ಕಿದ್ದೀನಿ. ಬೇಕ ಸುಮಾರು ಜೋಕ್ಸ್ಗೂ ಜನ ತೆಲ್ತದೇರು, ಕೆಲವು ಒಂಚೂರು ಡಬಲ್ ಮೀನಿಂಗ್ಲ ಜೋರು ತೆಲ್ತೀರು. ಮಾತ್ರ ಈತ್ ನೆಟ್ಟ ಆತಿನ ಜೋಕ್ಗೆ ಹೈಯೆಸ್ಟ್ ತೆಲ್ತೀನಿ ಅವು ಪ್ಲೇನ್ ಅದ ಬೊಡಿದಿ ಪ್ಲೇನ್ ಒಂದು ಬಸ್ಗೆ ಪಂಡ ನಮ್ಮ ಬಸ್ ಇಡ್ ಪೋಯ್ಲಕ್ಕ ಒಂಜೇಟು ಕುಲ್ದು ಸಾಕಾಂಡ ಬೇತೈಕೆ ಜತ್ ಮಿತ್ ಅದು ಬೋಲಿ ಈ ಮದ್ನ ಬಂದಿನುಂಡತಿ ಅವು ನಮ್ಮ ವಿಮಾನೋಡು ಪೋಯ್ಲಕ್ಕ ಐಟ್ ಸಾಕಾಪುಡು ನರ್ದೋರ್ ಜತ್ತಡ ಅಲಕ್ಕ ಹೋಗ್ಬಾರಂತಿ ಹೈಯೆಸ್ಟ್ ತಿಕ್ಕಿದ್ದೀನಿ, ಹೈಯೆಸ್ಟ್ ಕ್ಲಾಪ್ಸ್ ತಿಕ್ಕಿದ್ದೀನಿ, ಹೈಯೆಸ್ಟ್ ಅಪ್ಲಾಸ್ ತಿಕ್ಕಿದ್ದೀನಿ. ಇಟ್ ವಾಸ್ ದ್ಯಾಟ್ ಜೋಕ್ ಆಲ್ಸೋ ಆ್ಯಂಡ್ ಐ ಆಮ್ ಟೆಲಿಂಗ್ ದಿಸ್ ವಾಸ್ ಅನದರ್ ಪರ್ಫೆಕ್ಟ್ ಥಿಂಗ್. ಈ ಸತಿ ಒಂಜರು ನವೀನ್ ಶೆಟ್ಟಿನ ಒಂಜಿ ಕಾಪಿ ಒಂಜಿ ಅವಲ ಬಾರಿ ಶೋ ಕಂಡು ನಮ್ಮ ತುಳುನಾಡ್ದ ಕುಂಚನ ನಾಗನಿಲತ ಪಂಚವರ್ಣದ ಮಣ್ಣು ನಾಗನಡೆ ಸರ್ಪಜಿಡೆ ಬಲಿಪಪಾಯ್ದ ಕಣ್ಣು ಲೋಕದ ಕಣ್ಣು ನಮ್ಮ ತುಳುನಾಡು ಅಂಚಿತ್ತಿನ ಪೆರ್ಮೆದ ತುಳು ಅಪ್ಪಿನ ಸಿರಿ ಗರ್ಪುಡು ಉದಿತ್ತು ಬೈದಿನ ಅವೇತು ತುಳು ಪದಕ್ಕುಳೆ ಬೊಳಿಚಿಲಾತನು ಐಟ್ ಅಜತ್ತದ ರಟ್ಟು ಪಂಚ ಬಾಟ್ರ ಬಲ್ಲಿತ್ತನ ಎರೆ ನೆರ್ತೀನಿ ಎರೆ ನೆರ್ನೇರೆಗೆ ಮೂಲು ಪೊಣ್ಣುಲ್ಲಲು ಗರ್ಭ ಪಜ ಇನಾನ್ ಸಾಯ್ತು ಬತ್ತೆ ಶುದ್ಧ ತುಳು ಮೇ ಶುದ್ಧ ತುಳು ಏ ನಿನ್ನಂಚಿತ್ನಾಗಲು ಇಪ್ಪರೆ ಪೋದೇ ಈ ಶುದ್ಧ ತುಳುಕು ಮರ್ಯಾದಿದ್ದಿ ಐಕೆ ಆ ಜನ ಒರೀ ಪಾತು ಪ್ರಸನ್ನ ಗೀತೆ ತುಳು ಬರ್ಬಿಡು ನೆಂಕಲ ಗೊತ್ತಿತ್ತು ಜಿ ಇನ್ನೇ ಗೊತ್ತಾಯಿನಿ ಕಲ್ತೀನಿ ಎರಡ ನವೀನನೇ ಕಲ್ತಿದ್ದ ಮಾತ ಎವ್ರಿಥಿಂಗ್ ವಾಸ್ ಪರ್ಫೆಕ್ಟ್. ಎಂಕುಲು ಈ ಸೀಸನ್ 3ಗೆ ಪ್ರವೇಶ ಅನ್ನಾಗ ಮಸ್ತ್ ಜನ ಪಂಡೇರು ನಿಗುಲು ಈ ಸಲ ಪಂತೊಡು ಭಾಗವಹಿಸನ ಸರಿಯತ್ತಂದು ಅಂಡ ಎಂಕುಲ್ ದಾದ ಪನ್ಪ ಬನ್ನಗ ಎಂಕುಲ ಪ್ರಶಂಸ 4 ಜನತ ಈ ಒಂಜಿ ತಂಡ ಏನೊಂಡ ಎಂಕುಲು ಬೈದಿನಿ ನಾಟಕದ ವೇದಿಕೆ ಹಿಡ್ದು ಅಂಚಂದು ಎಂಕುಲು ಬಲೆತೆಲಿಪಲೆಡು ವೇದಿಕೆ ಬದಿಬೊಕ್ಕ ನಾಟಕನು ಬುಡ್ತುಜ ಈ ಬಲೆತೆಲಿಪಲೆಡು ಹತ್ರ ಎಂಕಲ ಲೈಫ್ ಸ್ಟೈಲ್ ಚೇಂಜ್ ಆಡು ಆ ಬಲೆತೆಲಿಪಲೆ ವೇದಿಕೆ ಹಿಡ್ದು ಎಂಕಲಿಗೆ ಈ ಫಿಲ್ಮ್ ಪೂರ ಅವಕಾಶ ತೆಗೆಂಡು ಅಂಚಂದು ಎಂಕುಲು ಬಲೆತೆಲಿಪಲೆಯನ್ನು ಬುಡ್ಪುಜ ಎಂಕುಲು ನನಲ ಬತ್ತದು ಆ ವಿಜಯನಾಥ್ ವಿಠಲ್ ಶೆಟ್ಟನ ಆ ಒಂಜಿ ಎಡ್ಡದ ಒಂಜಿ ವೇದಿಕೆಡು
ನಮ್ಮ ಟಿವಿದ ಒಂಜಿ ಒಟ್ಟು ಸೇರಿಕೆಡು ಮಲ್ಪುನಂಚಿನ ಆ ಪಂತೊಡು ನನಲ ಎಂಗುಲು ಆ ಪಂತೊಡು ಭಾಗವಹಿಸುವ ಅಂಚಾದು ಎಂಗಲೆ ಬಹುಮಾನ ಅಲ್ಪ ಮುಖ್ಯತ್ತು ಎಂಗುಲು ಮಲ್ಪುನ ಪ್ರದರ್ಶನ ಎಡ್ಡೆ ಪನ್ಪುನ ಒಂಜಿ ಅವು ಮುಖ್ಯ ಅಂಚಾದು ಪುನಗ ಸೀಸನ್ 3ಗೆ ಬಂದಾಗ ಅವೆ ಸೆಮಿಫೈನಲ್ ರೌಂಡ್ ಯಾನ್ ಮಲಯಾಳಿನ ಕ್ಯಾರೆಕ್ಟರ್ ಮಲ್ತೆ ಅಪ್ಪ ದೇವ ನಾನು ಕೇರಳದರೇನು ಫೇಸ್ಬುಕ್ ಲವ್ ಮಲ್ತದ ಆ ಊರು ಈ ಊರು ಕೊನತ ರಟ್ಟದು ಮದ್ಮೆ ಹೊಡ್ಡ ಸಾಕು ಬಿರಿ ಬೋನು ಪಂಡ್ರೆ ಸುಲಭ ಬಲ್ತು ಮದ್ಮೆಯರ್ಗೆ ಬೋಡ ನಮ್ಮ ಕೇರಳ ಎಂತ ಚೇಟ ಒಂದು ಅವೇ ನಮ್ಮ ಇಲ್ಲು ಅಯ್ಯೋ ಎಂತ ಗುರುವಾಯೂರಪ್ಪ ಅವತ್ತು ಮಲ್ಲ ರಟ್ಟು ಫ್ಲೋರ್ ಇಲ್ಲ ನಮ್ಮನ ಓ ಅವತ್ತು ಬೊಕ್ಕ ಆಯ್ತ ಬರೀ ಒಂಜಿ ಓಣಿಡು ಓಡುದ ಇಲ್ಲ ತೋಜಣ ಅವು ನಮ್ಮ ಬೊಕ್ಕ ಫೇಸ್ಬುಕ್ ಮೈ ಸ್ವೀಟ್ ಹೋಮ್ ಬಂದು ಫೋಟೋ ಪಾದರು ಯಾನ ಫೋಟೋ ಎಂಚಂತದೆ ಇಂಚ ಅಯ್ಯೋ ಒಂದು ದಾದ ಎನ್ನ ಇಲ್ಲಾಗ ಪೋಪುನ ತಾದಿಂದ ಆರೋ ಮಾರ್ಕ್ ಅಯ್ಯೋ ಒಂದು ಯೋಯೋ ಅತ್ತ ಯೋಯೋ ಅಯ್ಯೋ ಆ ಇಲ್ಲದೆದುರು ಒಂದೊಂದು ಫಟಗೆ ಪರ ಏತು ಬಂಗವೈದೆ ಗೊತ್ತುಂಡ ಆ ಜನ ಬೇಳೆ ಫೋನ ಮುಟ್ಟ ಕಾಪೋಡು ಕುಡಾಗಲ್ಲ ಇಲ್ಲ ರಟ್ ನಾಯಿಲು ಏತು ಬಂಗಂಡು ಗೊತ್ತುಂಡ ಇರ್ನ ಬೇರೆಡು ಯಾನ್ ಮಾತ ಬುಡ್ದು ಬತ್ತೆ ಯಾನ್ ಕೋಡೇನಿ ಫೋನ್ ಮಾಡ್ತೀನಿ ನಿಕ್ಕು ಬಂತೆ ಇನ್ನು ಐತಾರ ಒಂಜಿ ಅಂಗಡಿ ಓಪನ್ ಉಜ್ಜಿ ದಾಟ ಬಿಟ್ಟು ಹೋದೈ ಅಯ್ಯೋ ಅವತ್ತು ಎನ್ನ ಪಪ್ಪ ಎನ್ನ ಅಮ್ಮ ಎನ್ನ ಕೇರಳ ಊರು ಇಲ್ಲ ಸತೀಶ ಹರೀಶ್ ಮಮ್ಮೂಟಿ ಮೋಹನ್ ಲಾಲ್ ಮಾತ ಬುಡ್ದು ಬತ್ತೆ என்ன போன் என்ன பப்பனா ಇಂಜೋರ್ ഞാൻ പറഞ്ഞു നിങ്ങൾ താങ്കൾ വിംഗിൾ പളക്കിടാറ് വ്യക്തി അന്യ സ്റ്റേറ്റിലെ അണനൊട്ടു പരാറിയാണ് ಎಂಚ ನಿನ್ನ ಅಮ್ಮೆರಿ ಈ ಕೇರಳನೇ ಉಲ್ಲಂದಿಲ್ವೇರು ಕರ್ನಾಟಕ ಬೈದಿ ನಗಲೆ ಗೊತ್ತೇ ಆಗುದು ಪಾಪ ಎನ್ನ ಪಾಪ ಏದು ಬೇಜಡುಲ್ಲರ ಧಾನ್ಯ ಇರ್ನ ಅವ್ 100 ಸ್ಕ್ವೇರ್ ಫೀಟ್ ಇಲ್ಲತ್ತೆ ಎನ್ನ ಇಲ್ಲದ ಟೆಕ್ನಾಲಜಿ ರೇ ಗೊತ್ತುಂಡೆ ಯಾನ್ ಇಲ್ಲಡು ಒಣಸ್ ಮಲ್ತದು ವಾಶ್ ಬೇಸಿನ್ ಇಟ್ಟು ಕೈ ತೆಕ್ಕುನ ಎನ್ನ ಪಪ್ಪ ಆಫೀಸರ್ ಕುಲ್ದು ಸಿಸಿಟಿವಿ ಇಡ್ದು ಉಪೇರು ಈ ಕೈ ದೆಕ್ಕುನೇನೆ ನಿನ್ನ ಪಪ್ಪ ಆಫೀಸರ್ ಸಿಸಿಟಿವಿ ಇಡುಕುದೊಂದು ಉಪೇರ ಯಾನ್ ಮೂಲು ಎನ್ನ ಇಲ್ಲಡು ಕೈ ಮೇ ಪೂರ ದೆಕ್ಕುನ ಇಡೀ ಊರ್ದ ಕುಲ್ತು ಪಂಡ ಪಂಡ ಬೆಂದರು ತಿಲ್ಕಜ್ಜಿ ಮಿತ್ರಡು ಓಡುಜ್ಜಿ ಅಯ್ಯೋ ಅಂದ ಅಯ್ಯೋ ಸಿ ಇಲೆ ಇರ್ನ ಬೇನೆ ಎಡ್ಡೆ ಉಂಡುಡ ಆ ಕಾಸಡ ನಂಗೆ ಎಲ್ಲ ಎಡ್ಡೆ ಇಲ್ಲ ಕಟ್ಟಲಿ ಇತ್ತೆ ಒಂಜಿ ಫಿಲ್ಮ್ ತೂನಾಗ ಆಯ್ತಾ ಫಿಲ್ಮ್ದ ಮ್ಯೂಸಿಷಿಯನ್ ಏರಂದು ಕೆಲವು ಜನಕ್ಕೆ ಗೊತ್ತು ಪೂಜಿ ಸೊ ಅಂಚಿನ ಕಾಲಡು ಓವು ನಾಟಕ ಓವು ಸ್ಕಿಟ್ಗೆ ಏರು ಮ್ಯೂಸಿಷಿಯನ್ ಪಂದು ಇಡೀ ತುಳುನಾಡದ ಜನಕ್ಕಲೆ ಗೊತ್ತುಂಡು ಅವು ದಾಯ ಪಂಡ ಈ ಬಲೆ ತೆಲಿ ಪಲೆ ಡ್ರಾಸ್ರಾದ್ ಎಂಕುಲು ಈ ಸೀಸನ್ 3ಗೆ ಪ್ರವೇಶ ಅನ್ನಾಗ ಮಸ್ತ್ ಜನ ಪಂಡಿರು ನಿಗುಲು ಈ ಸಲ ಪಂತೊಡು ಭಾಗವಹಿಸೋಣ ಸರಿಯತ್ತಂದು ಅಂಡ ಎಂಕುಲ್ ದಾದ ಪನ್ಪ ಪನ್ನಗ ಎಂಕುಲ ಪ್ರಶಂಸ 4 ಜನತ ಈ ಒಂಜಿ ತಂಡ ಏನೊಂಡ ಎಂಕುಲು ಬೈದಿನಿ ನಾಟಕದ ವೇದಿಕೆ ಹಿಡ್ದು ಅಂಚಂದು ಎಂಕುಲು ಬಲತೆಲಿ ಪಲೆಡು ವೇದಿಕೆ ಬದಿ ಬೊಕ್ಕ ನಾಟಕನು ಬುಡ್ತುಜ ಈ ಬಲತೆಲಿ ಪಲೆಡು ಹತ್ರ ಎಂಕಲ ಲೈಫ್ ಸ್ಟೈಲ್ ಚೇಂಜ್ ಆಡು ಆ ಬಲತೆಲಿ ಪಲೆ ವೇದಿಕೆ ಹಿಡ್ದು ಎಂಕಲಿಗೆ ಈ ಫಿಲ್ಮ್ ಪೂರ ಅವಕಾಶ ತೆಗಿಂಡು ಅಂಚಂದು ಎಂಕುಲು ಬಲತೆಲಿ ಪಲೆನು ಬುಡ್ಪೂಜ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ತಲಿಪುಲೆ ಪಂಡಿಲೆಕ್ಕ ಚೇಟ ಇರ್ನ ಬೇಲೆ ದಾದ ಪನಿಯಾನ ಕೇಂದಿನ ಇಚ್ಚತ್ತ ಇದು ಎನ್ನ ಬೇಲೆ ಎಂದಾದ ಗೊತ್ತುಜ್ಜ ಇಚ್ಚಿ ರಘುರಾಜ್ ರಿಯಲ್ ಎಸ್ಟೇಟ್ ಏಜೆಂಟ್ ಫ್ಲಾಟ್ ಲ್ಯಾಂಡ್ ಲಿಂಕ್ಸ್ ಗುಡ್ ಲೆವೆಲ್ಸ್ ಸ್ಮಾಲ್ ಸೈಟ್ ಸೇಲ್ಸ್ ಕೂಡಲೇ ಭೇಟಿಯಾಗಿ ಕಂಡೀಷನ್ಸ್ ಅಪ್ಲೈ ಅಯ್ಯೋ ಎಂತ ಗುರುವಾಯೂರಪ್ಪ ಈತ ಮಲ್ಲ ಬಿಸ್ನೆಸ್ ಇರ್ನ ಉಂಡ ಎಂಕೊಂದು ಕೇಂದ್ರ ಮಸ್ತ್ ಖುಷಿ ಆಂಡು ಎನ್ನ ಲೈಫ್ ಡೇ ಒಂಜಿ ಪೊಣ್ಣು ಎನ್ನ ಕೈ ಟಚ್ ಮಾಡ್ತೀನಿ ಫಸ್ಟ್ ಟೈಮ್ ಇಂಕಲ ಅಂಚನೆ ಕರ್ನಾಟಕದ ಆಣ್ಣನ್ ಟಚ್ ಮಾಡ್ತೀನಿ ಒಂದುವೇ ಫಸ್ಟ್ ಟೈಮ್ ಈತ್ನೆಟ್ಟ ಆತಿನ ಇಂಕಲ್ಲ ಪದ್ರಾಡ್ ಕಾನ್ಸೆಪ್ಟಡ್ ಯಾನ್ ಡಿಫ್ರೆಂಟ್ ರೋಲ್ ಮಲ್ತೊಂದು ಬೈದೆ ಯಂಗ್ ಲೇಡಿಲ ಮಲ್ತೆ ಅಜ್ಜಿನ ಕ್ಯಾರೆಕ್ಟರ್ ಮಲ್ತೆ ಜೆಂಟ್ಸ್ ಕ್ಯಾರೆಕ್ಟರ್ನ ಮಲ್ತೆ ಒಂಜಿ ಫ್ರೆಂಡ್ನ ಕ್ಯಾರೆಕ್ಟರ್ ಆ ಜೆಂಟ್ಸ್ ಕ್ಯಾರೆಕ್ಟರ್ ಆದ ಇಮಿಡಿಯೇಟ್ 6 ಮಿನಿಟ್ಸ್ ಇಡಿ ಯಾನ್ ಇಮಿಡಿಯೇಟ್ ಲೇಡಿ ಕ್ಯಾರೆಕ್ಟರ್ ಆದ ಬತ್ತೆ ಬುಡೆದಿನ ರೋಲ್ ಮಲ್ತೊಂದು ಬತ್ತೆ ಆ ದಿನ ಖಂಡಿತ ಇಂಕ್ ಶಿವಶರಣ್ ಸರ್ ವಿಜಯಣ್ಣ ಮಸ್ತ್ ಅಪ್ರಿಷಿಯೇಟ್ ಮಲ್ತೇರು ದಯಪಂಡ ಎನ್ನ ಗೆಟಪ್ಪೇ ಚೇಂಜ್ ಆದಿತ್ತಂಡು ಬೊಕ್ಕ ಅವತ್ತನ್ನು ಯಾನ್ ಅಜ್ಜರ್ನ ರೋಲ್ಲ ಮಲ್ತೆ ಅಜ್ಜಿನ ರೋಲ್ಲ ಮಲ್ತೆ ಅಂಚ ಯಾನ್ ಈತ್ನೆಟ್ಟ ಮಲ್ತಿನ ಕಾನ್ಸೆಪ್ಟೆಡ್ ಡಿಫ್ರೆಂಟ್ ರೋಲ್ಸ್ ಮಲ್ತೆ ಈ ಬಲೆ ತೆಲಿ ಪಲೆ 3 ಎಂಟ್ರ್ ಆನಾಗ ಪ್ರೆಷರ್ ಮಸ್ತ್ ಇತ್ತಂಡು ದಾಯಪಂಡ ಎಂಕಲ ಟೀಮ್ದ ಮರ್ವಿನ್ ಪ್ರಸನ್ನೆ ಸಂದೀಪ್
ಮಸ್ತ್ ಪಾಪ್ಯುಲರ್ ಆಗ್ತಾರೆ, ಜನಕ್ಕಲ್ಲಿ ಮಸ್ತ್ ಕಲಾಭಿಮಾನ ಆಗ್ತಾರೆ. ಸೊ ಅಕ್ಕಲೊಂದು ಎಂಟ್ರ್ ಆನಾಗ ಅಕ್ಕಲಿಗೆ ಅಂಚಿನೇ ಮ್ಯೂಸಿಕ್ ಕೊಡು ಅವು ಪ್ರೆಸರ್ ಅನ್ನ ಮಿತ್ತುಕೊಂಡು ಐಕೋಸ್ಕರ ಎಂಕ್ಲಿ ಕಾಮಿಡಿ ಸ್ಕಿಟ್ಟೆಡ್ ಒಂಥ ವಿಲನಿಸಮ್ ಮ್ಯೂಸಿಕ್ ಪತ್ತೊಂಬತ್ತ ಅವು ಈ ಬಾಹುಬಲಿದ ಟೈಪ್ ಅಂತ ವಿಲನಿಸಮ್ ಮ್ಯೂಸಿಕ್ ಪತ್ತೊಂಬತ್ತ ಎಲ್ಲೆಲ್ಲೇ ಪಂಚಸ್ ಪೂರ ಐಟೈಟ್ ಬರ್ಪಿಲಕ್ಕ ಪೂರ ಎಂಕಲ್ ಕಂಪೋಸ್ ಮಲ್ತ. ಸೊ ಅವು ಪೂರಕಲ್ಲಿ ಇಷ್ಟ ಅಂಡ್ ಈವನ್ ಜಡ್ಜಸ್ನಕ್ಕೆಲ್ಲ ಭಾರಿ ಇಷ್ಟ ಅಂಡ್ ಅಂಚನೆ ಈ ಒಂಜಿ ತಂಡ ಅಪೂರ್ಣ ಅಪುಣ ಒಂಜಿ ವ್ಯಕ್ತಿ ವೇದಿಕೆಗೆ ಬೈಜಿನ ಏರ್ ಪಂಡಿನ ಪ್ರಶಂಸಡ್ ಶರತ್ ಉಚ್ಚಿಲ್ಸು ದಯಮಂತದಾರು ವೇದಿಕೆಗೆ ಬರುಡು ಅದ್ಭುತವಾದ ಸಂಗೀತನು ಪ್ರತಿ ಸಂಚಿಕೆಡ್ಲ ಕೊರಪುನಂಚಿನ ಮಿಗಿಲಿನ ಮೋಕದ ಸಂಗೀತಗಾರ ಜೋರಾಯಿನ ಚಪ್ಪಾಳೆ ಕೊರಡು ಅಂಡ್ ವೆಲ್ಕಮ್ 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 ವೆಲ್ಕಮ್. ಆತ ಮಾತ್ರ ಶರತ್ ಬೇತಕ್ಲೆಗ್ಲ ಒಂಜಿ ಮ್ಯೂಸಿಕ್ ಎಂಚ ಕೊರ್ಪಿನಿ ಇಂದು ತೋಜ ಅದು ಕೊರ್ಪಿರು ಬಲೆ ತಲಿ ಬಾಲೆಡ್ ಮ್ಯೂಸಿಕ್ ಎಂಚ ಕೊರ್ಪಿನಿ ಎಂಚ ಪಂಚಸ್ಗೆ ಎಂಚ ಮ್ಯೂಸಿಕ್ ಕೊರ್ಪಿನಿ ಮಾತಾಡ್ಲ ತೋಜ ಅದು ಕೊರ್ಪಿನಿ ಶರತ್. ಎಸ್ ಶರದನ ಬಲ್ಲ ಈತ್ ಎಸ್ ಎಲ್ ಬರ್ತಂಡು. ಸೊ ಈ ಎಸ್ ಎಲ್ ದಾದ ಚೇಂಜಸ್ ಆತನ ಸ್ಟೇಜ್ ಇದ ಸೈಜ್ ಚೇಂಜ್ ಇದೆಲ್ಲ ಓವಲ್ ವಿಚಾರ ಈ ಜಂಕಲ್ ಇದು ಮುಟ್ಟ ನಾರ್ಮಲಿ ಟೈಮಿಂಗ್ ಬಗ್ಗೆ ಧ್ಯಾನ ಹೊಂದಿತ್ತ ಈ ಸರಿ ಟೈಮಿಂಗ್ ಬಿಡ್ದು ಬೇತೆ ವಿಷಯದ ಬಗ್ಗೆ ಕಾನ್ಸಂಟ್ರೇಟ್ ಮಾಡ್ಕೊಂಡಲ್ಲ ಆ್ಯಂಡ್ ಅಬೌಟ್ ಆರ್ ಶಿವಣ್ಯ ಪನ್ಲೆಕ್ಕ ಐ ಮೀನ್ ಕಲ್ತೊಂದುಲ್ಲೇರು ಬಂದು ಯಾನದೇ ಕಲ್ಪ ಒಂದುಲ್ಲ ಎನ್ನಡೆ ಬತ್ತಿನಕಲ್ಲಿ ಎರೆಗ್ಲ ಯಾನು ಇಜ್ಜಿ ಪನಂದೆ ಏತ್ ಜನಕ್ಕೆ ಎನ್ನ ಈ ಟೀಮ್ಸ್ ನಕಲ್ ಪೂರ ಎನ್ನಡೆ ಬತ್ತಿತ್ತಾರ ಆಗಲಿಗೆ ಎಂಡ ಇತ್ತಿನ ಮ್ಯೂಸಿಕ್ ಕೊರ್ದು ಯಾನು ಇವನಕಲ್ ಟ್ರೈನಿಂಗ್ ಮಾಡ್ಕೊಂಡು ಈ ಸರ್ತಿ ವಿಜಯಣ್ಣ ದಾದ ಪಂಡೇರ್ ಪಂಡ ಮರ್ವಿನ್ ಒಂಚೂರು ಚೇಂಜ್ ತೋಜುವೆರಂದು ಯಾನಿ ನೀ ದಾದ ಆದಿಪ್ಪುಡಂದು ಆತ ವಿಜಯಣ್ಣ ಪಂಡೇರ್ ಒಂತೆ ತೋರ ಆತಂದು ಖಂಡಿತ ಯಾನ್ ತೋರ ಆತೇನೆ ದಯಪಂಡ ನಿಕಲ್ನ ಮೋಕೆಡ್ ನಿಕಲ್ ಕೊರ್ಪಿನ ಖುಷಿ ಇಟ್ಟು ನಿಕಲ್ನ ಪ್ರೋತ್ಸಾಹ ಒಂಚೂರು ತೋರ ಆತೆ ಆಂಡ ಖಂಡಿತ ನೆಕ್ಸ್ಟ್ ಸೀಸನ್ಗೆ ಯಾನು ಒಂಜು ವೇಳೆ ಬತ್ತೆಡ ಖಂಡಿತ ಸಪುರಾದೇ ಬರ್ಪೆ ಉಂದಿ ಯಾನ್ ಚಾಲೆಂಜ್ ಮಲ್ತೊಂದುಲ್ಲೆ ವರ್ಡ್ಸ್ ಇಚ್ಚಿ ಬನ್ನಿರ ಐಕೆ ಬನ್ನಿ ಪ್ರಶಂಸ ಪರ್ಫಾರ್ಮೆನ್ಸ್ ಅವ ನಿಖಿಲ್ನ ಲೆಗಬಲ್ ನಿಖಿಲೇ ದೀವಂದಾರೆ ಆ್ಯಂಡ್ ಅವೇನು ಮೇಂಟೈನ್ಲ ಬಂದಿದ್ದಾರೆ nobody to come near you ಅಲ್ಲಿ ಒಂಜಿ ಪರ್ಫಾರ್ಮೆನ್ಸ್ ಇಂಪ್ರೂವ್ ಆತನ ಬಂದಂಗೆ ಎನ್ನೆಲ್ಲ ಕಡೆ ಮೆಲ್ವಿನ್ ಒಂಚೂರು ತೋರ ಆತದಂತ ಶಿವರಡ ಪಂಡೆ ಮೆಲ್ವಿನ್ ಪುಟ ಸಂವೇಟ ಆರ್ಲ ಬಂಡಿರ ಅಂದಂದು ಎಂಕಲಿಗೆ ಸೆಮಿಫೈನಲ್ದ ಈ ಸುತ್ತುಡು ಒಂಜಿ ಕಾನ್ಸೆಪ್ಟ್ ಮಲ್ತ ಅವು ಪಣ್ಣಗ ಒರಿ ಕೇರಳದ ಒಂಜಿ ಪೊಣ್ಣನು ನಮ್ಮ ಕರ್ನಾಟಕದ ಬತ್ತದ ಮದ್ಮೆ ಆಪನು ಫೇಸ್ಬುಕ್ ಮತ್ತದ ಲವ್ ಮಲ್ತದ ಮದ್ಮೆ ಆಪನ ಒಂಜಿ ವಿಷಯ ಅವೇನು ಆ ಜಾಗದ ಗುರ್ಕರೆ ಪನ್ನ ಆ ಒಟಾರದ ದನಿ ಬತ್ತದು ಎಂಚ ಅವೇನು ಸರಿ ಮಲ್ತದು ಐಟ್ ಒಂಜಿ ನಮ್ಮ ಲವ್ ಮ್ಯಾರೇಜಿದ ಬಗ್ಗೆ ಒಂಜಿ ಎಡ್ಡೆ ಮೆಸೇಜ್ ಆ ಪೆನ್ನದ ಒಂಜಿ ಎಡ್ಡೆ ಮೆಸೇಜ್ ನಿಂಗುಲು ಕೊರ್ತ ಯಾನ್ ಪೆನ್ ಒಂಜಿ ಕೊರ್ಪುಜಿ ಪೆನ್ನಿಗೆ ನೋಡ್ತಿ ಅವು ಎನ್ನ ಮೋಕೆದ ಪೆನ್ನಿಗೆ ನೋಡ್ತೀರಿ ಏಸ ಮೇಡವನ್ಗೆ ತಂದು ಒಂಜಿ ವಾರ ಅಣ್ಣ ಪೆನ್ ಕೊರ್ಪುಜಿ ನವೇ ಒಂಜಿ ವಾರೊಡ್ದಿಂಚಿ ಕಿಸೋಡ್ ತಿರ್ಗೊಂದು ಈತಿನ ಪೆನ್ನನ್ ಕೇನನೇ ಈತ ಮಲ್ಲ ಭಾತೇರ್ವತ 25 ವರ್ಷದಿಂಚಿ ಅಗುಲ್ ಮುಲ್ಪದಿದ್ದ ಹಾಕಿದಿನ ಪೊಣ್ಣನ್ ರಟ್ಟ ಒಂಬೊಯ್ದ ತಮ್ಮೆ ಅಗಲಿಗೆ ಎತ್ತು ಬೇಜಾವರೊಡನೆ ಅಪ್ಪೆ ಅಮ್ಮೆ ಯಾಪಲ ಲವ್ ಮ್ಯಾರೇಜ್ ದ ಎಗೇನ್ಸ್ಟ್ ಅಂತಂಬೆ ಅಗಲಿಗೆ ಈನ ಆಸೆ ಬಂದಾಗ ಎಂಕುಲು 25 ವರ್ಷ ಈತ ಪೊರ್ಲುಡು ತಾಂಕಿಲೆಂಕಲ ಪೊಣ್ಣನ್ ಲೆತ್ತೊಂಪೋಯ್ನ ಅದೇ ಪೊರ್ಲುಡು ತಾಂಕುವೇನೆ ಚೆನ್ಪಿನ ಪೋಡಿಗೆ ಒಂಜಿ ವೇಳೆ ಈ ಅಗಲಿಡ್ಲೇ ಎಡ್ಡೆ ತಾಂಕು ಅಂದ ಅಗಲಿ ಒಂಜಿ ಮನದಟ್ಟು ಮಲ್ತು ಕೊರ್ನ ಅಗುಲೇ ಪೊರ್ಲುಡು ಮತ್ತೆ ನಾಲ್ತು ಕೊರ್ಪೇರು ನಿನ್ನಂಚಿತ್ತನೆ ಒಂಜಿ ಪೊಣ್ಣನ ಪಟಾರೆ ಒಂಜತ್ತು 2 ವರ್ಷ ಪೊಟ್ಟಲ ಆ ಪೊಣ್ಣನ ಪಿರ ಬೂರ್ವಿ ಅವೇ ಅಲ್ಲ ಇಲ್ಲದಾಗಲೇನು ಪಟಾರೆ ಒಂಜಿ ತಿಂಗುಲ್ ಪಿರ ಬೂರೆ ತಯಾರು ನಿನ್ನೇನ ಫೇಸ್ಬುಕ್ ಅಲ್ಲವ ಎರ್ನನ ಇಲ್ಲೆದ್ರು ಮಲ್ಲ ಫೋಟೋಗೆತ್ತದ ಪಾಂಡ ಎರ್ನನ ಗಾಡಿದ ಎತ್ತರು ಮಲ್ಲ ಫೋಟೋಗೆತ್ತ ಪಾಂಡ ಈ ಲಕಂ ಪಾರ್ಬೋದತ್ತ ఆయన ಬೇಲೆ ಏನನ್ನಲ್ಲಿ ಗೊತ್ತುಂಡ కానీ అర్థం మల్ల బిజినెస్ ఉండు ಏನ ಮಲ್ಲ ಬಿಸ್ನೆಸ್ ಯಾನ ಏನ ಮೇನ ಬಿಸ್ನೆಸ್ పన్నయ్యే ರಘುರಾಜ್ ರಿಯಲ್ ಎಸ್ಟೇಟ್ ಏಜೆಂಟ್ ಫ್ಲಾಟ್ ಲ್ಯಾಂಡ್ ಲಿಂಕ್ಸ್ ಗುಡ್ ಲೆವೆಲ್ಸ್ ಸ್ಮಾಲ್ ಸೈಟ್ ಸೇಲ್ಸ್ ಕೂಡಲೇ ಭೇಟಿಯಾಗಿ ಕಂಡೀಷನ್ಸ್ ಅಪ್ಲೈಡ್ ಸುರುತ ರಡ್ಡು ವಾಕ್ಯ ಕರೆಕ್ಟ್ ಬನ್ನೊಂದಿಲ್ಲ ಬೊಕ್ಕದಾನ ಮೇ ಪಿಡಿಸಿದ್ರು ಲೆಕ್ಕ ನಿನ್ನ ನಾಲಾಯಡ ಬರು ಮೂಕು ಮುಸುನ್ ದರ್ತ ಮಾಡುವೆ ಮರ್ಯಾದಿಡು ಮೆಲ್ಲ ಬನ್ನ ಲಾಸ್ಟ್ ಲೈನ್ ದಾಲ ರೇಟ್ ಗೊತ್ತಾಂತಿನ ಪಾಪದಕುಲು ಜಾಗ ಸೇಲ್ ಮಲ್ಪನಕುಲು ಇತ್ತಂಡ ఆయన ಮಂಗೆ ಮಲ್ತದ್ದು 2 ಮುಕ್ಕಳು ಕಮಿಷನ್ ಹಾಕುನನೆ ಎನ್ನ ಬೇಳೆ ಇಲ್ಲದಕ್ಕಲ್ನ ಗಮನಕ್ಕೂ ಇನ್ಕಮ್ ಧೈರ್ಯದ ಬೆಟ್ಟತ್ತು ತುಯ್ಯನದೆ ಇಂಚಿನಾಗಲೊಟ್ಟು ಪಾರ್ಬೋದ ಮಂಡ್ಯ ಸಮಾಧಾನ ಯೋ ಹೆಂಗ್ ಗೊತ್ತಾಡು ದನಿ ಹೆಂಗ್ ಗೊತ್ತಾಡು ನನ್ನ ಮೊಲೆನಿ ಎಲ್ಲೆನೆ ಊರು ಉಳಿಸೋದು ಅಲ್ಲ ಅಪ್ಪಮ್ಮನ ಕಾರ್ ಬದ ತಪ್ಪು ನಟದು ಎಂಗ್ಳು ಒಟ್ಟಿಗೆ ಇಪ್ಪದನಿ ದನಿ ಎಂಕೊಂಜಿ ಇತ್ತು ಬುದ್ಧಿ ಬಂಡಾರ ಎಂಗ್ ಮತ್ತು ಕುಚಾನ್ ದನಿ ಇರಗೆ ಎಕಡೆ ಚಾಬರ್ನೆಲ್ಲ ಸರಿಯಾದ ಕೊಂಡಿಡಂಚೂರು ಚಾಂಡು ದನಿ ಬರ್ಲೆ ದನಿ ಉಪ್ಪರ್ ನಿಗಲ್ಲ ಮೋಕೆ ಎಂಕ್ ಮಲ್ಲ ತೂಕ ದನಿ ಒಂದು ಗಂಟೆ ತಟ್ಟನಿ ಗಂಟೆ ನಿಗಲ್ಲ ಮೊಸಲ ಕಣ್ಣೀರು ಪಾರ್ದು ಏನನ ಮಂಗೆ ಪಾರ್ಬಿದಾರ
ನಿಗಲ್ನ ಚಾವಟಲ್ಲ ಅಪ್ಪಡ ಬಾಜಿ ಬತ್ತೋಡುಂದೇ ಈ ಕೈకి ಅನು ವಾಚ್ ಫೋನ್ ಹಲೋ ಹಲೋ ಜೈಲರ್ನ ಯಾನ್ 783 ಬಾತಿರ್ನು ಅಂದ್ರೆ ಎನ್ನೋ ಸೆಲ್ಲ ఒక ತಟ್ಟೆ ಲೋಟ ಬರ ಬೇತಕಲೆ ಕೊರಡ್ಚಿ ಅಂದೆ ഞാൻ ಬರಂದಿಲ್ಲ ಮೂಲ ಎನ್ನ ಕಟ್ಟಿ ಒಂಜಿ ಪೋಂಡು ರಾಜಾ ಆರ್ ಯು ರೆಡಿ ಅಯ್ಯೋ ಚೇಟಾ ಏನ ಬಿಟ್ಟು ಪೋಯರೆ ಚೇಟಾ ನಮ್ಮ ಫಸ್ಟ್ ನೈಟ್ ಆನೆ ಈಗ ಲಾಸ್ಟ್ ನೈಟ್ ಆಡತ್ತೆ ಚೇಟಾ ಚೇಟಾ ಫೇಸ್ಬುಕ್ ಲವ್ ಅಂಡಲ ಇಂಚಿನ ಪಾವಿತ್ರ್ಯತೆ ಇತ್ತಿನ ಲವ್ದೆ ಒಂಜಿ ಸೈದಿನ ಪುನಲ ಮಂಡ್ಯ ಹಾಕನಗ ಲಕ್ಕದ ಆಶೀರ್ವಾದ ಕೊರ್ಪಿನ ಬನ್ನಗ ಎಂಚಿನ ಮೋಕೆ ಸಿಗಲ್ದಾಟ ಮೋಕೆ ಸೈತಿ ಬಕ್ಕಲಂಡು ಜೀವಪ್ಪನಗಲಂಡಿ ಆಂಡಾಲಿತ್ತೆ ಹಾಕಿನ ಜಾಗ ಸಮಾಜಿ ಈ ಫೈನಲ್ ಕಾನ್ಸೆಪ್ಟ್ ಮಲ್ಪನಗ ಇಂಕೊಂಚೂರು ಸವಾಲಾದುಂಡು ದಯಪನ್ನಗ ಎಂಕಲ್ನ 14ನೇ ಕಾನ್ಸೆಪ್ಟ್ ಪ್ರಶಂಸದ ಇದಮುಟ್ಟ ಬಲೆ ತಿಳ್ಪಲೆಡು ಒಟ್ಟುಗು ಕಡಿಮೆ ಬನ್ನಗ 200 ಕಾನ್ಸೆಪ್ಟ್ ಬದದು ಸಬ್ಜೆಕ್ಟ್ 200 ಮೆಸೇಜ್ ಬತ್ತುಪ್ಪುಂಡು ಅಂಡ ಜನಕ್ಲೆಗ್ ದಾದಾಂಡಲ ಒಂಜಿ ಡಿಫ್ರೆಂಟ್ ಟೈಪ್ದ ಒಂಜಿ ಮೆಸೇಜ್ ಕೊರೋಡು ಬಂದು ಎಂಗುಲು 2 ತಿಂಗಳು ದಿಂಚಿ ಒಂಜಿ ಮೆಸೇಜ್ಗೆ ಬೊಕ ಆ ಕಾನ್ಸೆಪ್ಟ್ಗೆ ಒದ್ದಾಡೊಂದುಲ್ಲ ದಾದಾಂಡ ಒಂಜಿ ಯುನೀಕ್ ಕಾನ್ಸೆಪ್ಟ್ ಕೊರೋಡು ಬಂದು ಎಂಕಲ್ ಡಿಸೈಡ್ ಮಲ್ತ ಯುನೀಕ್ ಕಾನ್ಸೆಪ್ಟ್ ಪಂಡ ಒಂಜಿ ತುಳುನಾಡದ ಬಗ್ಗೆ ಒಂಜಿ ಕಾನ್ಸೆಪ್ಟ್ ಕೊರೋಡು ಪಂದು ಎಂಕಲ್ ಡಿಸೈಡ್ ಮಲ್ತ ಆಂಡ ತುಳುನಾಡದ ಕಾನ್ಸೆಪ್ಟ್ ಬನಿ ಕೂಡಲೇ ಎಂಕ್ ಪ್ರೆಷರ್ ಜಾಸ್ತಿ ಅಂಡ್ ದಾಯಪಂಡ ಐಕು ತುಳುನಾಡದ ಮ್ಯೂಸಿಕೇ ಬೋರ್ಡು ಈ ನಮ್ಮ ವೆಸ್ಟರ್ನ್ಸ್ ಪೂರ ಕೊರ್ರೆ ಅಬ್ಜಿ ತುಳುನಾಡದ ಮ್ಯೂಸಿಕೇ ಬೋರ್ಡು ಸೊ ಐಕೋಸ್ಕರ ಎಂಕ್ಲೇನ ಮಲ್ತ ಪಂಡ ಐಕೋಸ್ಕರನೇ ಬೇತ ಸಾಂಗ್ಸ್ ಮಲ್ತ ಎಂಟ್ರೆಡ್ ಉಪ್ಪರೆಯವು ಮಿಡ್ ಉಪ್ಪರೆಯವು ಆ ತುಳುನಾಡಿಗೆ ರಿಲೆವೆಂಟ್ ಸಾಂಗ್ಸ್ ಎಂಕಲ್ ರೆಡಿ ಮಲ್ತ ಈ ಸರ್ತಿದ ಫೈನಲ್ ಎನ್ನ ರೋಲ್ ದಾದ ಪನ್ನಿಕುಲು ಎನ್ನುವರ ಖಂಡಿತ ಗೆಸ್ಸಿಂಗ್ ಮಲ್ಪೋಡ್ಸಿ ದಯಪಂಡ ಎನ್ನ 2 ರೋಲ್ ಮಲ್ತೊಂದುಲ್ಲೆ ದಾದ ಪಂದು ಅವನಿಕುಲ್ ಫೈನಲ್ ಎಪಿಸೋಡ್ ತುಲೆ ರಿಲೀಸ್ ಅವರ ನನ್ನಲ್ಲ ಟೈಮ್ ಇತ್ತು ದಾನಿ ಅರ್ಧೊಡ್ಡ ಜೈಲ್ ಹಿಡಿದು ಬರ್ತೀನಿ ಯಾನ್ ಜೈಲ್ ರಿಲೀಸ್ ಅವರ ನಲ್ಲ ಅಂತ ಟೈಮ್ ಇತ್ತು ಆಂಡ ಏರ ಮೂಲ್ ಪಿದಾಡಿ ಎನ್ನ ಬುದ್ಧಾರ್ದ ಪಿಕ್ಚರ್ ರಿಲೀಸ್ ಮಾಡ್ದೇರಿಗೆ ಅಂತ ಎನ್ನ ಪರ್ಮಿಷನ್ ಅಂತ ಬಾಹುಬಲಿ ಎಂಚ ರಿಲೀಸ್ ಮಾಡ್ತೀರಿ ಅವೇನೆ ಕೇಂದ್ರ ಯಾನ್ ಗೇಟ್ಲ ಇತ್ತು ಬಾರ ಓದಿನಿತೆ ಓಲ್ಲ ಪೋದು ಬಾವಲಿ ತೂಕ ಬಂದಾಗ ಓಲ್ಲ ಥಿಯೇಟರ್ ಟಿಕೆಟ್ ಇಜ್ಜಿ ಕಾಡಿಯಕ್ಕೆ ಮಂಡೆ ಚಾದ ಸೀದಾ ಕಾರ್ಲ ಬೆಟ್ಟ ಹೋಗ್ಬೋದು ಬಾವಲಿ ತೂದು ಬರ್ತೀವಿ ಮರ್ಲಿ ಇರಿಗೆ ಆತೂರ ಹೋಗ್ನು ಇರ್ ಎಂಡ ಮನ್ಪಂಡ ಏನ್ ತೋಜಾವ್ ಜನ ಇಲ್ಲಿ ನನ್ನಲ್ಲ ಬಾತ್ರೂಮ್ಗೆ ಚಿಲ್ಕ ಮಲ್ಪಾದಿ ಜನ ಎಂಕ್ ಜೈಲಿಗೆ ನ್ಯೂಸ್ ಓದಿಲ್ಲ ಆರು ನಮ್ಮ ಬರಿತಿಲ್ಲದ ನಾಯಕಿಯರ ನಮ್ಮ ಮಗನ ಮದ್ಮೆ ಬಂದ್ರೆ ಬೋದಿ ನಾವು ದಾದನ ತೂದು 2 ತಿಂಗಳು ನಗರದ ತೀರ್ಬೋಯರ್ಗೆತ ನನ್ನ ಏತ ಜನತ ಜೀವಕ್ಕೆ ಪೋಮೆ ಊರುಡು ಓಯ್ ಅಂಚ ಬನ್ನೆತ್ತಿ ಬಾಹುಬಲಿದ ಟಿಕೆಟ್ ಯಾನ್ ಬ್ಲಾಕ್ ಟಿಕೆಟ್ ಎತ್ತು ಕೊಡ್ತೀವಿ ಬನ್ನಿ ದನಿ ಮುಂದೆ ನಮ್ಮ ಈ ಸಾರಿ ಬರ್ನಾಗ ದಾನಿ ಕುದುರೆಡು ಬತ್ತಿ ಯಾನ್ ಏತು ಸಮಯ ಉಲಯುಪ್ಪೆ ಏತು ಸಮಯ ಪಿದೆ ಉಪ್ಪೆ ಬಂದ್ರ ಯಾನ್ ಉಲಯುಪ್ಪನಾಗ ಬೈಕ್ ಎತ್ತೊಂಡು ಮಣ್ಣು ಬತ್ತು ಜಾ ಐಕು ಕುದುರೆಗೆ ಎತ್ತೊಂಡಿ ಯಾನ್ ಉಲಯ ಬೋನದಾಗ ಕುದುರೆನ ಕಾಟಿಡ್ ಮುಂಡಾಂಡು ಅವು ಮೇ ಎಂದೆಪ್ಪು ಯಾನ್ ಪಿದೆ ಬಂದಾಗ ರಾಜ ಪಣ್ಣಾನ್ ಪಾಡ್ಬಾರ್ಬು ದೇವನ್ನ ಬೈಕ್ ಇಡ್ಬೋನಾಗ ನಮ್ಮ ಬದುಕೊಡ್ಡ ಎದುರ್ದಾಗಲೇ ನಮ್ಮ ಸೈಡ್ ಕೊರೋಡು ಕುದುರೆ ಅಂಡ ಐಕ್ಯ ಬದುಕೊಡ್ಡ ಅವೇ ಸೈಡ್ ಕೊರೋದು ಯಾನ ಕುದುರೆದ ಮಿತ್ತುಗುಲ್ಲು ಕಾಲಿಂಚೆ ಜಪ್ಪು ಎನ್ನ ಒಟ್ಟರುಡು ಎನ್ನ ಪರ್ಮಿಷನ್ ದಾದ ಮುಂತಾದಿತೀನಿ ಒಂದು ಶಿಲಾಬಾಲಿಕೆ ಯಾರು ಗಣ್ಣಿನಿ ಒಂದು ಕೇರಳದ ಮಣ್ಣು ಕೇರಳದ ಯಾನ್ ಮಲ್ದಿ ಈ ಮಲ್ದಿನ ಈ ಮಲ್ದಿನ ಫಂಡ್ರಿಗೆ ಆಪುಜಿ ಪಿನಿಕ್ಲ ವಾಸಿಯ ಪೂವಾ ಫಿನಿಸಿಂಗ್ ಪಜ್ಜಿ ನೆಸೆ ಉಂಡು ಅಂತ ನುಂಗಾಡ ಎನ್ನ ಪರ್ಮಿಷನ್ ದಾಂತೆ ಎನ್ನ ಇಲ್ಲಡು ಒಂಜಿ ಶಿಲಾಬಾಲಿಕೆಯನ್ನು ಕಂತುಂತದ ಮಲ್ಲಜ್ಜಿ ಆಂಡ ಎನ್ನ ವಿಷಯ ಅಂತ ಜಾಗೃತಿ ಪೋಡು ಯಾನ್ ಪಿದಾಡ್ ಮಾತ್ರ ಬೋಲ್ದು ಉಲಾಯ್ಡು ಕಪ್ಪು ಈ ತೂತನ ಯಾನೊಂದು ಅಂದಾಜಿಗೆ ನಿನ್ನ ಬಣ್ಣ ಬೇಟಗಲ ಬಂಪಿನ ಅಗತ್ಯಜ್ಜಿ
ಕೆಂಪು ಕಪ್ಪು ನೀಲಿ ಒಂದು ದಾಳಪ್ಪು నువ్వే యాని అన్న క్యారెక్టర్ ద విషయ బాతిర్ను యాన గడి గడి జైలు పోదు వరపిని ఎంకదల కుసిటింద అత్తమే ఊరు దగులు ఏనన్ తూదు బొల్చుడు ఏనన అన్న అని బనుడు అన్న కిచి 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 గంటలಲ್ಲಿ కిచి కిచి నువ్వే ఇంచిన మూర్తి ఎదురుతున్నా ఎరగల కిచి కిచి ఓదియా పజ్జి పజ్జి ఓకే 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 పడు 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 దాని అర్ధకాలు తినేటాను మంచి ఇది అర్ధకాలు తినమని అది అర్ధ ఫినిష్ ఆతను బన్ని యాను ముజినా క్లాస్ అర్ధోడు సాಲೆ ಬಿಡ್ತೀನಿ ನಿಕ್ಕಲ ಗೊತ್ತಾನ ಅಂದ ಯಾನು ಮುಜಿನೇ ಕ್ಲಾಸ್ಗೆ ಸಾಲೆ ಪೋಪಿನ ಎನ್ನ ಗೌಜಿ ಗಮ್ಮತ್ತು ದಾದಮ್ಮ ಆ ಚೀಲಾಡ ಪೂರ ಪುಸ್ತಕಗಳ ನಿಂಚ ದಿಂಜಾದೆ ಇಂಚ ಚೀಲಾನ್ ಪಾಡೊಂದು ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ ಉಂಡೆ ಉಂಡೆ ಬೆಲ್ಲ ಇಂಚ ಸೀದಾ ಸಾಲೆ ಪೋಂದು ಪುನಃ ರೋಡ್ ಸೈಡ್ ಏರ ಪನ್ಪಿನಕ್ಕೆ ಎಂಡು ಶಿವರಾತ್ರಿ దాని బొండల కండ కేసిజ్జింది అదేగే నా బిజినెస్ మైండ్ వర్కర్ ಶುರುವಾಂಡೆ ಸಾಲದ ಚೀಲಡಿನ ಪೂರ ಗಿಸ್ತಕ ತೆಗೆದಾಕಿನಿ ಒಂಜಿ ಗೋಣಿಗೆ ತಂದು 30 ಜೋಕ್ಲಿ ನೋಟು ಮಾಡ್ತದ್ದು ಮೂಜಿ ದಿನೊಟ್ಟು 30 ಲೋಡು ಬೊಂಡ ಮಾರ್ನಿ ರಡ್ಡು ತಿಂಗೋಲುಡ್ದು ಬೊಕ್ಕ ಗೊತ್ತಾಯಿನಿ ವರ್ಷೋಡು ಮೂಜಿ ದಿನ ಶಿವರಾತ್ರಿ దాని ಮಾತ್ರ ಬೊಂಡಲ ಕಂಡ ಕೇಸಿಜ್ಜಿಂది ಅಲ್ತ ಬೊಕ್ಕಲ ಕಂಡ ಬತೂಲಾಯ್ ಮಾಡಿದ್ರು దాదాపు సాలేడు మాస్టర్డ పెట్టు మల్తాతుంది సాలే బుర్దాతుంది ಕೂಡ ಅಡಿಗೆ ಬಿಸ್ನೆಸ್ ಮೈಂಡ್ ಬುರ ವರ್ಕರ್ ಶುರುವಾಂಡ್ 30 ಲೋಡ್ ಬೊಂಡ ಮಾರ್ದಿನ ಕಾಸಡು ಗಡ್ಡು ಬಜಾಜಿ ರಿಕ್ಷಾಗೆ ತಂದು ಎನ್ನ ಸುರೂತ ರಿಕ್ಷಾನ ಯಾನೆ ಚಾಲ್ ಮಲ್ತ ಬುಡಂ ಪೋತೀನಿ ಎನ್ನೊಂಜಿ ಚಾಲ್ ಮಲ್ತ ಬುಡ ಒಪ್ಪಿನ ದಾದ ರೀತಿ ರಿವಾಜಿ ಮೇ ದಾದ ಮೇ ಎಕಡಿತ್ತಿನ ಮೂರ್ತಿ ಇಂಚೆತ್ತಿನ ಇಂಚೆಂಚ ಸ್ವಚ್ಛ ಭಾರತ್ ಕಜಾವ್ ಪಾಡೋರ್ಚಿ ಕ್ಲೀನ್ ಇಪ್ಪಾಡುವ ಒಂದು ಶಿಲಾಬಾಲಿಕೆ ಪಂಪುನು ನಿನ್ನ ಶಿಲಾಬಾಲಿಕೆ ಅಮೃತ ಶಿಲೆದಲಕ್ಕನೆ ಅಮಿಬದಲ ಕಿಂಚೆಂಚೆಂಚೆಂಚ ಪಂಪುನ ತಂಗ ಆವ್ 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 ಅಂಡ ಈನನೆ ಪನು ಆಯ್ತು ನೀನ ಪೂಜೆ ಪಜ್ಜಿ ಪಜ್ಜಿ ಓಕೆ ಓಕೆ ನುಂಗಾಡು ನುಂಗಾಡು ದನಿ ಈರ್ದಾನಿ ಜೈಲಿಗೆ ಎಂಚ ಹೋಯ್ತು ಅವು ಬೋಡ ಜೈಲಿಗೆ ಎಂಚ ಹೋಯ್ತು ಯಾನ್ ರಿಕ್ಷಾಗೆ ತೊಂಡತ್ತಮ್ಮೆ ರಡ್ಡು ತಿಂಗಳು ಬೊಕ್ಕ ರಿಕ್ಷಾದ ದಾಲ ಬಾಡಿಗೆ ನಡತಿಜಿ ಮಂಡೆ ಹಚ್ಚಾದ 5 ರಿಕ್ಷಾನ್ ಗೆತ್ತು ಮಾರ್ನಿ ದನಿ ಈಗ ತಿನಿ ರಡ್ಡು ರಿಕ್ಷಾ 5 ರಿಕ್ಷಾ ಎಂಚ ಮಾರ್ನಿ ರಡ್ಡು ರಿಕ್ಷಾ ಎನ್ನ ಮೂಜಿ ರಿಕ್ಷಾ ಸ್ಟ್ಯಾಂಡ್ ದ ಬೇಚಗಲ ಮಾರ್ನಿ ಅವೇ ಕೇಸಡು ಲೈಫ್ ಹೋಯ್ನಿ ಜಿಲೇಲೆ ಜಿಲೇಲೆ ಆಯೋ ಆಯೋ ಜಿಲೇಲೆ ದೇನಲ್ಪು ಖುಷಿ ಖುಷಿ ಈರು ಜೈಲದ ಪಿದಾಯ ಬರ್ತಾರತ ಐದು ವಿಜಯೋತ್ಸವ ಯಾನ ಪಿದಾಯ ಬರ್ತೀನಿ ವಿಜಯೋತ್ಸವ ನಲ್ಪುನ ಯಾಲ ನಲ್ಪು ಅಣ್ಣ ವಿಜಯೋತ್ಸವ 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 ಜೈ ಬಾಸ್ಮತಿ ಎಕ್ಕಡಿ ಇಂಚೆತ್ತಿನ ಮೂರ್ತಿ ಇಂಚೆಂಚಾಯ್ ನಿಮ್ಮ ಟೂತ್ ಪೇಸ್ಟ್ ಅಲ್ಲಿ ಉಪ್ಪಿದೆ ಕೋಲ್ಗೇಟ್ ದ ಅಡ್ವರ್ಟೈಸ್ ಓ ದೇವ ಶಿಲಾಮಾಲಿಕೆ ಕೋಲ್ಗೇಟ್ ದ ಅಡ್ವರ್ಟೈಸ್ ಮಸ್ತ್ ಖುಷಿಯಾನ ಮ್ಯಾಮ್ ಪಜ್ಜಿ ಪಜ್ಜಿ ಇತ್ತೆ ಅರೆ ಪಜ್ಜಿ ಆ ಒಂದೆ ನುಂಗುನದ ನಮೆ ಎಂಕ್ ಮಸ್ತ್ ಖುಷಿಯಾನ ಮ್ಯಾ ಎನ್ನೊಂಜಿ ವಿಜಯೋತ್ಸವ ಮಲ್ಪನೆಗ್ಲಿ ನಲ್ತದ ಚಾಪರಂಗ ಮಂಡೆ ಪ್ರವೇಶ ರಪ್ಪೊಂಜಿಲ್ಲ ಬರ್ತಿ ಬರ್ತಿ ಒತ್ತಿ ಬಂದತೇನೆ ಮರ್ಯಾದಿನ ಬಂದ್ಪೆ ಪೋ ಚಾಬರ್ದವ್ರ ಬರ್ತಿ ಬರ್ತಿ ಶಿಲಾಬಾಲಿಕೆದ ಸೆಂಟ್ರಿಂಗ್ ಪೈಪ್ ಸರಿಗೆ ಬಿದಾಯ ಬೈದಿನಿ ತುಲಾ ಅಡೇಗೆ ಸಿಮೆಂಟ್ ಮಣ್ಣು ಬಾಡ್ದು ಒಂಚೂರು ಫಿನಿಶಿಂಗ್ ಕೊರ್ಮೆ ಎಂತೂ ಬಾರಿ ಖುಷಿಯಾನೆ ರಪ್ಪ ಪೋ ಚಾಬರ್ದವ್ರ ಬೈ ಪೂರ ಚಾಬರ್ದವ್ರ போய் ಚಾಬರ್ಕ போய் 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 ಪೂರ ಚಾಬರ್ಕ போய் போய் ದೂರೆ ಚಾಬರಣಿಗಳಿಲ್ಲ ಎಂಕಲಿಲ್ಲ ಚಾವನ್ ಪುನಂಡ ಈರಿನಿ ಬರ್ಪುನು ಎಂಕ ಬಂದ್ರೆ ಗೊತ್ತಿಜ್ಜ ಈರೋಲ್ಲ ಪನ್ನ ಏನನಲ್ಲ ಹೋಟೆಲ್ ಎತ್ತೋ ಬರಂದಿ ನಿಗಲ್ಲ ಒಟ್ಟಾರದ ದನಿ ಬಾಹುಬಲಿ ಬೋದಿ ಎಂಗ್ ಕೊಂಚ 10 ರೂಪಾಯಿ ಚಾಮಲ್ತು ಕೊರ್ಪಿನ ಯೋಗ್ಯತೆ ನಿಗಲ್ಲ ಬಿಜೆಮ ಶಿಲಾಬಾಲಿಕೆ ಉಂಡು ಶಿಲಾಬಾಲಿಕೆ ಉಂಡು ಶಿಲಾಬಾಲಿಕೆ ಉಂಡು ಶಿಲಾಬಾಲಿಕೆ ಉಂಡು ಒಲೆ ಮೂಲಣ್ಣ
ಅತಿ ಎಕ್ಕಡ ಸಿಲಬಾಲಿಕೆ ಇಂಚಿ ತಿರುಗಿದಿತ್ತನೆ ಇತ್ತೆಂಚ ಸಿಲಬಾಲಿಕೆ ಅಂಚಿ ತಿರುಗಿನಿ ದನಿ ಸಿಲಬಾಲಿಕೆ ಎಕ್ಕಡ್ಲ ಅಂಚಿ ತಿರುಗದೆ ಪಾತಿರೊಂದುತ್ತು ನಮಲ ಅಂಚಿ ತಿರುಗದೆ ಪಾತಿರೊಂದುತ್ತ ಈರ್ ಮಾತ್ರ ಎದುರು ತಿರುಗದ ಪಾತಿರ ಮರವಿಂಚಿರುವ ಪಂಡ ಗೊತ್ತಿತ್ತೀನಿ ಒಂಜಿ ಪತ್ತಿರುವ ಊರು ದಕ್ಲೆಕ್ ಮಾತ್ರ ದಯಪಂಡ ಯಾನ್ ನಾಟಕದ ಅಭಿನಯ ಮಲ್ಪುನ ಒಂಜಿ ಕಲಾವಿದೆ ಅಂಚಾದುಪ್ಪುನಾಗ ಲೋಕಡೊರ್ಮೆ ಜಗತ್ತಿಡೀ ಮಾತ್ರೆಗಳ ಮರವಿಂಚಿರುವ ಅಂದ್ ಗೊತ್ತಾತೀನಿ ನಮ್ಮ ಟಿವಿದ ಈ ಭೂತನಾಥೇಶ್ವರ ದೇವಸ್ಥಾನದ ವಟೋರಡ ಆಪಿನ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮದಾತ್ರ ಇನಿಕಾನಗ ಅವು ಇಂಕುಲು ಏತ್ ಫೇಮಸ್ ಆದ ಪಂಡ ಪಿಕ್ಚರ್ಡ್ ಅಂಚನೆ ಟೆಲಿ ಮೂವಿಡ್ ಯಾನ್ ಅಭಿನಯ ಮಲ್ತೆ ಆ ಎಂಕ್ ದುಂಬೊಂಜಿ ಆಸೆ ಇತ್ತಂಡು ಪಿಕ್ಚರ್ಡ್ ಒಂಜಿ ಏನಾಂಡಲಿ ಎಲ್ಲೆ ರೋಲ್ ಪಾಸಾಪಿನ ರೋಲ್ ಆಂಡಲ ಮಲ್ಪೊಡು ಬಂದು ಆಂಡ ಎಂಕ್ ಎಕ್ಸ್ಪೆಕ್ಟ್ ಮಲ್ಪಿನ ವೆಡ್ಲ ಎಡ್ಡೆದ ರೋಲ್ ಒಂಜಿ ಕಾಮಿಡಿ ಪಿಕ್ಚರ್ಡ್ ಎಂಕ್ ತಿಗದುಂಡು ಅಂಚನೆ ಟೆಲಿ ಮೂವಿಲ ಮಲ್ತೆ ಅಂಚಿನ ಒಂಜಿ ಆ್ಯಕ್ಟ್ ಮಲ್ಪರೆ ಅವಕಾಶ ತಿಕ್ಕೊಡು ಬಂದಾಂಡ ಕಾರಣ ಈ ಬಲೆ ತೆಲಿಪಲೆ ಫಸ್ಟ್ ಆಫ್ ಆಲ್ ಯಾನ್ ಥ್ಯಾಂಕ್ಸ್ ಪನೊಂದುಲೆ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಸರ್ಗೆ ಅಂಚನೆ ನಮ್ಮ ಟಿವಿದ ಶಿವಶರಣ್ ಸರ್ಗ್ಲ ಮಾತ್ರೆಗ್ಲೆ ಯಾನ್ ಥ್ಯಾಂಕ್ಸ್ ಪನೊಂದುಲ್ಲೆ ಇತ್ತೆ ಒಂಜಿ ಫಿಲ್ಮ್ ತೂನಾಗ ಆಯ್ತಾ ಫಿಲ್ಮ್ದ ಮ್ಯೂಸಿಷಿಯನ್ ಏರಂದು ಕೆಲವು ಜನಗಳಿಗೆ ಗೊತ್ತುಪ್ಪುಜಿ ಸೊ ಅಂಚಿನ ಕಾಲೋಡು ಓವು ನಾಟಕಗ ಓವು ಸ್ಕಿಟ್ಗೆ ಏರು ಮ್ಯೂಸಿಷಿಯನ್ ಪಂದು ಇಡೀ ತುಳುನಾಡದ ಜನಕುಲೆ ಗೊತ್ತುಂಡು ಅವು ದಾಯ ಪಂಡ ಈ ಬಲೆ ತೆಲಿಪಲೆ ರಾಷ್ಟ್ರದು ಅಂಚನೆ ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿದ ಬಾರಿ ಮಲ್ಲ ಸಂಗೀತ ನಿರ್ದೇಶಕ ಗುರು ಕಿರಣ್ ಬರ್ತದೆ ಎಂಕೆಲ್ಲ ಕಾನ್ಸೆಪ್ಟ್ ಅದು ಆಯ್ತಾ ಮ್ಯೂಸಿಕ್ ಅಂಚಾತ ನಿಂಚಾತ ಬಂದು ಪುಗರ್ನಾಗ ಆ ಪುಗಾರಿಕೆದ ಮಿತ್ತಡು ಬ್ಯಾತ ಓಲಾ ಇನಾಮಿಚ್ಚಿ Oh my god, extraordinary, excellent, mind-blowing, superb. ಶಬ್ದ ಕಡಿಮೆ ಬೋಳು ಆತ ಶೋಕ್ ಪರ್ಫಾರ್ಮೆನ್ಸ್ ಆತ ಲೈಕ್ ಸ್ಕ್ರೀನ್ಪ್ಲೇ ಡೈಲಾಗ್ಸ್ ಟೈಮಿಂಗ್ ಎವ್ರಿಥಿಂಗ್ ವಾಸ್ ಸೋ ಗುಡ್ ಆ್ಯಂಡ್ ವಿತ್ ಅ ಬ್ಯೂಟಿಫುಲ್ ಮೆಸೇಜ್ ಸೊ ನೋ ವರ್ಡ್ಸ್ ವಾವ್ ಪರ್ಫಾರ್ಮೆನ್ಸ್ ವಾವ್ ಮೆಸೇಜ್ ಉಂಡತೆ ಭಾರಿ ಸ್ಟ್ರಾಂಗ್ ಮೆಸೇಜ್ ಪೆನ್ನದ ಐಡಿಯಾ ಎಂಕ್ ಎನ್ನ ಕಣ್ಣ ನೀರು ಬತ್ತ ನಾವು ದಟ್ ವಾಸ್ ರಿಯಲಿ ಗುಡ್ ಬಾಕಿದ ವಿಷಯ ಪಂಡನೇಜಿ ಸ್ವಾಮಿಲು ನಿಕುಲೇನ ಕಾಸು ಪತ್ತಂದು ಪೋತಾರೆ ಈಸತ್ಲೆ ಕಾಸು ಪತ್ತಂದು ಪೋಪರು ಲೈಕ್ ನೋ ಕಮೆಂಟ್ಸ್ ಆನ್ ಯುವರ್ ಆ್ಯಕ್ಟ್ ವಿ ಜಸ್ಟ್ ಲವ್ ಯು ದ ಕ್ರೌಡ್ ಲವ್ಸ್ ಯು ದ ಹೋಲ್ ವರ್ಲ್ಡ್ ಲವ್ಸ್ ಯು ದೇರ್ ನೋ ಅದರ್ ಬೆಟರ್ ಕಮೆಂಟ್ ದೆನ್ ದ್ಯಾಟ್ The camera people like you, the all audio people like you, the battery likes you, battery girne mit poojan peto. Baki the team dakle girne nikle mit preeti undakle. Nothing better than that. Nothing. All the best. Thanks. Thank you. ನಿಖಿಲ್ನ ಮೆಸೇಜ್ಲ ಏಪಲ ಒಂಜಿ ಸ್ಟ್ರಾಂಗ್ ಮೆಸೇಜ್ ಕೊಡ್ತಾರೆ ಎಂಡಿಗೆ ಈ ಸರ್ತಿಲ ಒಂಜಿ ಸ್ಟ್ರಾಂಗ್ ಮೆಸೇಜ್ ಕೊರಿಯರು ಯು ಹ್ಯಾವ್ ಮೇಂಟೈನ್ಡ್ ಇಟ್ ಪ್ರಶಮ ಸಂದೀಪ್ ಪ್ರಸನ್ನ ಮವಿನ್ ಶರತ್ ಹ್ಯಾಟ್ಸ್ ಆಫ್ ಟು ಆಲ್ ಆಫ್ ಯು ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ನೋ ವರ್ಡ್ಸ್ ಈತ್ ನೆಟ್ಟ ಮಾತ್ರೆಗ್ಲ ಮರವಿಂಚಿರುವ ಪಂದು ಬಾಯ್ಡ್ ಪುದರ್ ಬತ್ತದ ರೆಕಗ್ನೈಸ್ ಮಲ್ಪೊಡಾಂಡ ನೆಕ್ ಕಾರಣ ಪ್ರೋತ್ಸಾಹ ಕೊಡ್ತಿನಕುಲು ಎನ್ನ ಪಪ್ಪ ಅಮ್ಮ ಎನ್ನ ಫ್ಯಾಮಿಲಿ ಅಂಚನೆ ಯಾನ್ ಕಲಾವಿದೆ ಅದು ಬುಲೆವುಡಾಂಡ ಖಂಡಿತ ಇಂಕ್ ಸಹಕಾರ ಮಲ್ತಿನ ಮಾತ ಕಲಾಭಿಮಾನಿಲು ಅಂಚನೆ ಕಲಾವಿದೆರು ಪ್ರೆಸೆಂಟ್ಲಿ ಯಾನಿತೆ 10 ವರ್ಷದಿಂಚಿ ರಂಗತರಂಗನ ಕಾಪು ಟೀಮುಡು ಯಾನ್ ಆ್ಯಕ್ಟ್ ಮಲ್ತೊಂದುಲ್ಲೆ ಸ್ಪೆಷಲ್ ಥ್ಯಾಂಕ್ಸ್ ಯಾನ್ ಪಣೊಂದುಲ್ಲೆ ಲೀಲಣ್ಣಗ್ ಬೊಕ್ಕ ಇಂಕಲ ಮಾತ ರಂಗತರಂಗದ ಕಲಾವಿದರಿಗೆ ಅಂಚ ಮಾತ ಬೇತೆ ಟೀಮ್ದ ಕಲಾವಿದರ್ಲ ಇಂಕ್ ಮಸ್ತ್ ಪ್ರೋತ್ಸಾಹ ಕೊಡ್ತೇರು ನಿಕಲೆಡ್ ದಾತ್ರ ಯಾನ್ ಈತ್ ಬುಲೆವರೆ ಕಾರಣ ನಿಕ್ಲೆ ಮಸ್ತ್ ಥ್ಯಾಂಕ್ಸ್ ಪನೊಂದುಲ್ಲೆ ಸಂಗೀತ ಕ್ಷೇತ್ರಡು ಈತ್ ಬುಲೆರೆ ಎಂಕ್ ಹೆಲ್ಪ್ ಮಲ್ದಿನ ಎನ್ನ ಫ್ಯಾಮಿಲಿ ಎಂಕಲ ತಂಡ ರಂಗತರಂಗ ಈತ ಮುಖ್ಯಸ್ಥೆ ಶ್ರೀ ಲೀಲಾಧರ್ ಶೆಟ್ಟಿ ಬೊಕ್ಕ ಎಂಕಲ ತಂಡ ಪ್ರಶಂಸ ಪರ್ಟಿಕ್ಯುಲರ್ ಪ್ರಸನ್ನ ಶೆಟ್ಟಿ ಫಸ್ಟ್ ದಿಂಚ 6 ಎಂಕಲಿನ ಒಯ್ತೊಂದು ಬೈದಿನಿ ಈ ಬಲೆ ತೆಲಿಪಲೆಗೆ ಸೊ ಪೂರಕ್ಲೆಲ್ಲ ಮಸ್ತ್ ಥ್ಯಾಂಕ್ಸ್ ಎಂಕುಲು ಈ ಸೀಸನ್ 3ಗೆ ಪ್ರವೇಶ ಅನಗ ಮಸ್ತ್ ಜನ ಪಂಡೇರು ನಿಗುಲು ಈ ಸಲ ಪಂತೊಡು ಭಾಗವಹಿಸೋನ ಸರಿಯತ್ತಂದು ಅಂಡ ಎಂಕುಲ್ ದಾದ ಪನ್ಪ ಪನ್ನಗ ಎಂಕುಲ ಪ್ರಶಂಸ 4 ಜನತ ಈ ಒಂಜಿ ತಂಡ ಏನೊಂಡ ಎಂಕುಲು ಬೈದಿನಿ ನಾಟಕದ ವೇದಿಕೆ ಹಿಡ್ದು ಅಂಚಂದು ಎಂಕುಲು ಬಲೆ ತೆಲಿಪಲೆಡು ವೇದಿಕೆ ಬದಿ ಬೊಕ್ಕ ನಾಟಕನು ಬುಡ್ತುಜ ಈ ಬಲೆ ತೆಲಿಪಲೆಡು ಹತ್ರ ಎಂಕಲ ಲೈಫ್ ಸ್ಟೈಲ್ ಚೇಂಜ್ ಆಡು ಆ ಬಲೆ ತೆಲಿಪಲೆ ವೇದಿಕೆ ಹಿಡ್ದು ಎಂಕಲಿಗೆ ಈ ಫಿಲ್ಮ್ ಪೂರ ಅವಕಾಶ ತೆಗೆಂಡು ಅಂಚಂದು ಎಂಕುಲು ಬಲೆ ತೆಲಿಪಲೆನು ಬುಡು ಪೂಜಾ ಬಲೆ ತೆಲಿಪಾಲೆ ಪಂಚ್ ನಿಲಿಕ್ ತೆಲಿಪಲೆ ಬಲೆ ತೆಲಿಪಾಲೆ ಬೂರ್ದು ತೆಲಿಪಲೆ